ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕ ಬಾಂಧವರಿಗೆ ನಮಸ್ಕಾರ. ಸ್ಪಂದನ ಹೀರೋಸ್ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಕುಮಾರ್ ವಿಟ್ಲ. ಸ್ಪಂದನ ಹೀರೋಸ್ ಸಮಾಜದಲ್ಲಿ ಸಾಮಾನ್ಯರಂತಿದ್ದು ಯಾರೆಲ್ಲ ಕಷ್ಟದಲ್ಲಿದ್ದಾರೆ, ಸಮಸ್ಯೆಯಲ್ಲಿದ್ದಾರೆ, ಸಂಕಷ್ಟದಲ್ಲಿದ್ದಾರೆ ಅವರಿಗೆ ಒಂದಷ್ಟು ಸಹಾಯವನ್ನ ಮಾಡ್ತಾ ಅವರ ಬದುಕಿನಲ್ಲಿ ಒಂದಷ್ಟು ಭರವಸೆಗಳನ್ನು ಮೂಡಿಸುವಂಥ ಪ್ರಯತ್ನವನ್ನ ಯಾರೆಲ್ಲ ಮಾಡಿದ್ದಾರೆ, ಆ ಪ್ರಯತ್ನಗಳು ಹೇಗಿವೆ, ಜೊತೆಗೆ ಅಂತಹ ಸಮಾಜ ಸೇವಕರು ಇರ್ಬೋದು ಅಥವಾ ಸಮಾಜ ಸೇವೆಯನ್ನು ಮಾಡತಕ್ಕಂಥ ಒಂದಷ್ಟು ವ್ಯಕ್ತಿಗಳಿರ್ಬೋದು, ಅವರ ಆ ಒಂದು ಜೀವನಯಾನ ಯಾವ ರೀತಿಯಲ್ಲಿದೆ, ಸೇವಾ ಚಟುವಟಿಕೆಗಳು ಹೇಗಿವೆ, ಎಲ್ಲವನ್ನು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಮಾತನಾಡಲಿಕ್ಕೆ ಇರುವಂಥದ್ದು. ನಮ್ಮ ತುಳುನಾಡು ಕರಾವಳಿ ಭಾಗ ಅಂತ ಬಂದಾಗ ಸಮಾಜ ಸೇವೆಯಲ್ಲಿ ಮುಂಚೂಣಿಯಲ್ಲಿರುವಂಥ ಅದೆಷ್ಟೋ ಸಂಘಟನೆಗಳು, ವ್ಯಕ್ತಿಗಳಿದ್ದಾರೆ. ಸೊ ಅಂಥವರು ಈ ಕಾರ್ಯಕ್ರಮದಲ್ಲಿ ಬಂದು ಅವರ ಸಮಾಜ ಸೇವೆಯ ವಿಚಾರಗಳನ್ನು ನಮ್ಮ ಮುಂದೆ ಇಡ್ತಾ ಇದ್ದಾರೆ. ಹಾಗಾಗಿ ಅವರ ಮಾತುಗಳ ಮೂಲಕ ವಿಚಾರಗಳನ್ನು ತಿಳಿದುಕೊಳ್ಳುವ ಪ್ರಯತ್ನವನ್ನು ಮಾಡೋಣ ಅಂತ ಹೇಳ್ತಾ, ಇವತ್ತು ನಮ್ಮ ಸ್ಟುಡಿಯೋದಲ್ಲಿ ಒಂದು ಅದ್ಭುತವಾದಂಥ ತಂಡ ಇದೆ. ಇವರು ಬಡವರಿಗೆ ಮನೆಗಳನ್ನು ನಿರ್ಮಿಸಿಕೊಡ್ಬೇಕು ಅನ್ನುವಂಥ ಕನಸನ್ನು ಕಟ್ಕೊಂಡು ಹೊರಟವರು. ಹಾಗೆಯೇ ಯಾರೆಲ್ಲ ಅನಾರೋಗ್ಯದಲ್ಲಿದ್ದಾರೆ ಅವರ ಸೇವೆಯನ್ನು ಮಾಡಬೇಕು, ಜೊತೆಗೆ ಅವರಿಗೆ ಚಿಕಿತ್ಸೆ ಬೇಕಾಗಿದೆ ಆರೋಗ್ಯದ ಬಗ್ಗೆ. ಹಾಗಾಗಿ ಅದಕ್ಕೆ ಏನಾದರೂ ಧನ ಸಹಾಯ ಮಾಡಬೇಕನ್ನುವಂಥ ತುಡಿತ ಉಳ್ಳಂಥ ಒಂದಷ್ಟು ಯುವಕರು ಸತತ 4 ವರ್ಷಗಳಿಂದ ಸಮಾಜ ಸೇವೆಯಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡಂಥ ಒಂದು ಬಲಿಷ್ಠ ಯುವಕರ ತಂಡ ಅಂತ ಹೇಳಬಹುದು. ವಿವಿಧ ಸಂಘಟನೆಗಳಲ್ಲಿ ಎದ್ದುಕೊಂಡು ತಮ್ಮದೇ ತಂಡವನ್ನು ಕಟ್ಕೊಂಡು ಇವತ್ತು ಸಮಾಜ ಸೇವೆಯಲ್ಲಿ ಮುಂಚೂಣಿಯಲ್ಲಿದ್ದಾರೆ. ನಾನು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಬೇಕು ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು 3 ಜನ ಅತಿಥಿಗಳು ನನ್ನ ಜೊತೆಗೆ ಜಾಯಿನ್ ಆಗಿದ್ದಾರೆ. ಮೊದಲದಾಗಿ ಸ್ವಾಗತವನ್ನು ಮಾಡಬೇಕು ನಾನು. ಸ್ವಾಗತ 3 ಜನಕ್ಕೂ ಕೂಡ. ಸೊ ಬಹಳಷ್ಟು ಖುಷಿಯಿಂದ ಸ್ವಾಗತ ಮಾಡಬೇಕು. ಮೊದಲದಾಗಿ ಮಹೇಶ್ ಅಮೀನ್ ಅವರಿದ್ದಾರೆ, ಕಾರ್ಯಕ್ರಮಕ್ಕೆ ಸ್ವಾಗತ ತಮಗೆ. ಹಾಗೆಯೇ ಧನು ಅಂಚನ್ ಮತ್ತು ನಿಶಾನ್ ಅಂಚನ್, 3 ಕೂಡ ಸ್ವಾಗತ. ನಾನು ಈ ಕಾರ್ಯಕ್ರಮದಲ್ಲಿ ತುಳು ಭಾಷೆಯಲ್ಲಿ ಮಾತಾಡಲಿಕ್ಕೆ ಇಚ್ಛೆ ಪಡ್ತೇನೆ, ಯಾಕಂದರೆ ತುಳುನಾಡಿಗರು ಹಾಗೆಯೇ ತುಳುವರು ಕಟ್ಕೊಂಡಂಥ ಸಂಸ್ಥೆ ಕಾರ್ಯಕ್ರಮಗಳ ಆಯೋಜನೆ ಇರ್ಬೋದು, ಎಲ್ಲವೂ ಕೂಡ ತುಳು ಭಾಷೆಯಲ್ಲಿ ಇರ್ತದೆ. ಹಾಗಾಗಿ ಅವ್ರಿಗೂ ಕೂಡ ಖುಷಿ ಆಗುತ್ತೆ ಅದೇ ಭಾಷೆಯಲ್ಲಿ ಮಾತನಾಡಿದ್ರೆ. ಹಾಗಾಗಿ ಯಾನು ಇನಿ ತುಳುಟೆ ಪಾತಿರುವಂಚಿನ ಪ್ರಯತ್ನ ಮನ್ಪುವೆ ತುಳುಟು ಪಾತಿರುವ ಪನ್ನಗನೆ ನಮಕ ಪೂರ ಭಾರಿ ಖುಷಿ. ಅಪ್ಪೆ ಭಾಷೆ ಅಂಚೆನೆ ನಮ್ಮ ಸುಲಭವಾದ ಪಾತಿರನಂಚಿನ ಭಾಷೆ ಅವೊಂಜಿ ನಮ್ಮ ಮನಸ್ಸದ ಭಾಷೆ ಅಂತ ಪನೋಲಿ. ಕಾರ್ಯಕ್ರಮ ಶುರು ಮಂತೊಂದು ಒಂಜಿ ಸಮಾಜಮುಖಿ ಆದಿಪ್ಪುನಂಚಿನ ಸಂಘಟನೆಯನ್ನು ಕಟ್ಟುನನೇ ಮಲ್ಲ ಕೆಲಸ ಕಟ್ಟಿ ಬೊಕ್ಕ ಐನು ದುಂಬು ಕೊನೊಪ್ಪುನಂಚಿನ ಮಲ್ಲ ಧೈರ್ಯ ಮನ್ಪೋಡಾಪುಂಡು ಯಾಕೆ ಒಂಜಾತ್ ಪುಣೆ ಓಡಾಪುಂಡು ನಮ್ಮ ಜೀವನಡು. ಸೊ ಈ ಒಂಜಿ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ಪನಂಚಿನ ತಂಡ ಎಂಚ ಪ್ರಾರಂಭ ಅಂಡು ಅಂಚೆನೆ ವಾ ರೀತಿ ಪೋವೊಂದುಂಡು ಊರಲ್ಲ ಒಂಜಾತ್ ಕುತೂಹಲ ನಮ್ಮ ವೀಕ್ಷಕರೆಡಲ ಇಪ್ಪುಂಡು. ಇನ್ನಿತ ದಿನ ಸ್ಪಂದನ ಟಿವಿದ ಮೂಲಕ ಒಂಜಾತ್ ಜನಕ್ಕೆ ನಮ್ಮ ತಂಡದ ಕಾರ್ಯವೈಖರಿ ಎಂಚಿತ್ತನು ಪೂರೆಲ್ಲ ತೆರೆದು ಬರ್ಕೊಂಡು ಸುರುಕಾದ ಈ ತಂಡ ಎಂಚ ಪ್ರಾರಂಭ ಅಂಡು ಪನ್ಪನೇಕ್ ಸುರುತ ಪಾತ್ರದ ಮೂಲಕ ನಮ್ಮ ಕೇನಿಗ ಎಂಚ ಪ್ರಾರಂಭ ಅಂಡು. ಸೊ ಏನು ಸುರುಕಾದ ನಮ್ಮ ಮಹೇಶ್ ಅನ್ನಡನೆ ಕೇನೋ ನಡಾಪುಂಡು. ಮಹೇಶ್ ಅಮೀನ್ ನಮ್ಮೊಟ್ಟುಗುಲ್ಲೇರಿ. ಸೊ ಈ ತಂಡದ ಪ್ರಮುಖರು ಇಲ್ಲ ದಾದ ಪನ್ಪರ್ ನಮ್ಮ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ಪನ್ಪುನ ತಂಡ ಕಳೆದ ಒಂಜಾತ್ ವರ್ಷದಿಂಚಿ ಪ್ರಯತ್ನ ಸಮಾಜ ಸೇವೆದ ಮೂಲಕ ಮಂತೊಂದುಂಡು. ಸೊ ಈ ತಂಡ ಒಟ್ಟಾಯರೆ ಕಾರಣದಾದ ಬೊಕ ಈ ತಂಡ ಎಂಚ ಪ್ರಾರಂಭ ಅಂಡು ಸರ್? ಫಸ್ಟ್ ಪಂಡ ಇಂಗಲ ಅಪ್ಪಮ್ಮ. ಓಕೆ. ಅಪ್ಪಮ್ಮ ಪಂಡ ನಮಕ್ ದೇವರಿತ್ತಿಲ್ಲ ಅಕ್ಕುಲು ಪಂಡ 6 ಎಂಡ ಒಪ್ಪ ಎಂಡ ಪಣ ಅಂತೀರು ಏನಲ್ಲ ಒಂಜಿ ಪಂಡ ಪಾಪದಕ್ಲಿ ಒಂಜಿ ಮದ್ಮೆ ಮಲ್ತು ಕೊರ್ಪುನ 6 ಮಲ್ತಿದ್ದೇರು. ರಡ್ಡು ಜೋಕ್ಲಿನ ತಾಂಗದೆ ಪಂಡೆ ಏರ್ಲೆಜ್ಜನೆ ತೂದು ಅವು ಎಂಕ್ಲಿಗೆ ಒಂಜಿ ಸ್ಫೂರ್ತಿವ ನೋಡಿ ಅಂಚ ಪಂಡ ಇನ್ನ ಒಪ್ಪ ಅಮ್ಮನೇ ಈ ಒಂಜಿ ತಂಡದ ಒಂಜಿ ಪಜ್ಜದಿ ಓಡಂಡ ಈಗ ಕಾರಣ ಆಪೇರು ಏರೆಗಾಲ 4 ಜನಕ್ಕೆ ಸಹಾಯ ಮಲ್ಪಡು ಪನ್ಪುನಂಚಿನ ಪಾತ್ರ ನಿಕಲ್ನ ಮನಸ್ಸಿಗೆ ಕೊಡ್ತೀರು ಅಂಚಿನ ಆ ರೀತಿ ನಡತದೇರು. ಓಕೆ. ಸೊ ಈ ಯಾನು ಈ ಕೇನುಡು ಒಪ್ಪ ಅತ್ತನ ಅಮ್ಮ ಈ ರೀತಿದ ಚಿಂತನೆ ಉಂಡು, ಜೋಕ್ಲೆಗಳ ಆ ಚಿಂತನೆ ಬರ್ಪುಂಡು ಐದು ಈ ತಂಡನ ಕಟ್ಟೋಡ ಅಂಡ ವಾ ರೀತಿಡು ಪ್ರಯತ್ನ ಮಲ್ತಾರೆ. ಸೊ ಐಕ್ ಆ ಸಂದರ್ಭ ಎಂಚಾಯ್ತು ನಂದು ಐನ ನಡುಟು ಒಂಜಿ ಸುರೂತ ಕರೆ ಉಂಡು ಕಾರ್ಯಕ್ರಮಕ್ಕೆ. ಹಲೋ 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 ನಮಸ್ತೆ. ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲ ಯಾನು ಮಂಜುನಾಥ್ ಒಂದು ಯಾನ್ ಚಿಕ್ಕಮಂಗ್ಳೂರು ಜಿಲ್ಲೆ ಮೂಡಿಗೆರೆ ಪಾತಿರೋಡು ಸರ್. ನಮ್ಮದು ಟಿವಿ ಒಂಚೂರು ದೂರ ಐತನ ಬಾರಿ ಪೊರ್ಲಾಪು ಸರ್ ಪಾತಿರ. ಓಕೆ ಓಕೆ ಸರ್. ಪಾತಿರ್ಲೆ ಸರ್ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ನಮ್ಮೊಟ್ಟುಗುಲ್ಲೇರಿ ಸರ್ ಪಾತಿರ್ಲೆ ಸರ್ 3 ಜನ ಅತಿಥಿ ನಾಕಲ್ ನಮ್ಮೊಟ್ಟಿಗೂ ಕಾರ್ಯಕ್ರಮ ಜಾಯಿನ್ ಆತೇರಿ. ದಾದ ಪನಪರ ಈ ತಂಡದ ಬಗ್ಗೆ ಈ ತಂಡದ ಬಗ್ಗೆ ಒಂಜಿ ಎಂಕಲನೆ ನಿಹಾಲ್ ನಂದು ಪನ್ಪಿನ ಬಾಲೆಗೆ ಓಕೆ ಬಾರಿ ಹೆಲ್ಪ್ ಮಲ್ದೇರು ಮಸ್ತ್ ಹೆಲ್ಪ್ ಮಲ್ದೇರು ಏತ್ ಹೆಲ್ಪ್ ಅಂಡ ಆ ಬಾಲೆ ಇನಿಕ್ಲ ಆಕಲ ಪುದಾರ್ ಪನಂದೆ ಪೋಡು ಅಂಚಿನ ಒಂಜಿ ಹೆಲ್ಪ್ ಮಲ್ದೇರು ಅಕಲ ಒಂಜಿ ಹೆಲ್ಪ್ ನಿಕ್ಲಿ ಏಪಲ ಮರಪುಜ ಅವೇಕೋಸ್ಕರ ಈ ಒಂಜಿ ಯಾನ
ಯಾನ್ ಕಾಲ್ ಮಾಡ್ತೀನಿ ಅಕ್ಲೆಗ್ ನಲ್ಲಾತು ದೇವೇರು ಅಕ್ಲೇನು ಒಂಜಿ ಎಡ್ಡೆ ರೀತಿಡ್ ಖಂಡಿತ ಖಂಡಿತ ಸರ್. ಸೊ ಸರ್ ಪಾತೆರ್ ಖಂಡಿತ ಪಾತಿರೊಳ್ಳಿ ಸರ್, ನೇರವಾದ ಪಾತಿರೊಳ್ಳಿ ಪಾತಿರೊಳ್ಳಿ. ಓಕೆ ಎಸ್ ಪಾತಿರಲಿ ಸರ್. ಹಲೋ ಎರಡ ಪಾತಿರುವರ ಸರ್, ಮೂಜಿ ಜನ ಅತಿಥಿ ನಕಲುಳ್ಳಿರಿ ನಮ್ಮ ಮೂಜಿ ಜನಕ್ಕೆ ನಮಸ್ತೆ. ನಮಸ್ತೆ. ಯಾನು ಮಂಜುನಾಥ್ ಮೂಡಿಗೆರೆ ಚಿಕ್ಕಮಂಗ್ಳೂರು ಜಿಲ್ಲೆ ಇರದೆ. ನಮ್ಮ ಮಹೇಶ್ ಅಣ್ಣವಾಡು, ನಮ್ಮ ನಿಶಾನ್ ಅಮೀನ್ ಆವಡು ಬೊಕ್ಕ ನಮ್ಮ ಧನು ಅಂಚನ್ ಆಡು ಮಾತಿರ್ಲಾಕ ಒಂದ್ ಎಡ್ಡೆ ಟೀಮ್ ಕಟ್ಟೊಂದು ಪಿದಾರ್ದೇರಿ ಅಕ್ಲೆಗ ದೇವೇರ್ನ ಅನುಲ್ ಎಪ್ಪಲು ದಯಪಂಡ ಎಂಕಲೆಲ್ಲ ಒಂಜಿ ಚಿಕ್ಕಮಂಗ್ಳೂರು ನಿಹಾಲ್ ಪಂಪಿನ ಒಂಜಿ ಬಾಲೆಗ್ ಒಂಜಿ ಕಾಲ್ ಮತ್ತದು ಇಂಚ ಆತನ ಒಂಜಿ ಬಾಲೆಗ್ ಪನ್ನೆ ಪೆಟ್ಟಿಗೆ ತಕ್ಷಣನೇ ಒಂಜಿ ಎದುರು ಬರ್ತದೆ. ಆ ಒಂಜಿ ಬಾಲೆಗ್ ಕೈಟೇ ತಾಪುನ ಆತು ಬೊಕ್ಕದ ಹೆಲ್ಪ್ ಲೈನ್ ತಂಡದ ಅಕ್ಲೇನ ಪರವಾಗಿ ತಾಪುನ ಆತು ಕಲೆಕ್ಷನ್ ಮಂತದ ಆ ಬಾಲೆಗ್ ಕೊರ್ತೇರ್ಕಂತದ ಅವ್ಲು ಇಡಗೆ ಬತ್ತು ಕೊಡ್ತೇರು. ನಮ್ಮ ಚಿಕ್ಕಮಂಗ್ಳೂರಿಗೆ ಬತ್ತದು ಇಲ್ಲಾಗ್ ಬತ್ತದು ಕೊರ್ದು ಹೋಗ್ತೇನೆ ಅಕ್ಲೆಗ್ ಎಂಕ್ಲು ಏತು ಥ್ಯಾಂಕ್ಸ್ ಪಂಡಲ ಕಮ್ಮಿನೇ. ಆ ದೇವೇರು ನನ್ನ ಆತು ಸೇವೆ ಮಂತನ ಭಾಗ್ಯನ ಕೊರಡು ಅಕ್ಲೆಗ್ ಪಂದೆಂಕ್ಲು ನತ್ತೋನ ದೇವೇರ. ಖಂಡಿತ ಸರ್, ಧನ್ಯವಾದ ಕರೆ ಮಲ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್ ಎಸ್ ಬಾರಿ ಖುಷಿತ ಪಾತೆರ ಒಂಜಾತ್ ಅಕ್ಲಿಗೆ ದೇವರುಡಕ್ಕೆ ಏನೋನು ಇರು ಈ ತಂಡಗೆ ಎಡ್ಡೆ ಆವಡು ಮಕ್ಕಳು ನಡೆದ ನಮಕ್ ಸಹಾಯ ಆತನ ಪಂಡ ಈ ಒಂಜಿ ಆಶೀರ್ವಾದ ನಿಕಲ್ನೊಟ್ಟಿಗೆ ಏಪಗಲ ಇಪ್ಪಡು ಪನೊಂದು ಪ್ರಾರಂಭದ ಬಗೆಟ್ ಪನೊಂತೆ ಸಂಘಟನೆ ಪ್ರಾರಂಭ ಮನ್ಪುನಂಚಿನ ಮಲ್ಲ ಪ್ರಯತ್ನ ಸರ್ ಎಂಚಾಂಡು ಆ ಸಂದರ್ಭಗೆ ಎಂಚೆತ್ತ ನೀರ್ನ ಎದುರುಡು ಸ್ಟಾರ್ಟಿಂಗ್ ಬಂಡ ಇಂಕ್ ಏನು ಎಂಚ ಮಹೇಶನ್ ಐನ ಬಗ್ಗೆ ಪಾತಿರ ಕೊಂಚ ಕುಡೊಂಜಿ ಕರೆ ಬೈದಾನೆ. ಹಲೋ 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 ನಮಸ್ತೆ. ಇರ್ನ ಪುದರ್ ಉಲ್ತ ಕರೆ ಮಲ್ತುಂದುಲ ಸುಕೇಶ್ ಅಂಚನ್ ತೋಡಾರು. ಎಸ್ ಪಾತಿರ್ಲಿ ಸರ್. ಈ ಸಂದರ್ಭ ನಮ್ಮೊಟ್ಟಿಗೆ ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರು ಮೂಜಿ ಜನ ಅತಿಥಿಲು ಜಾಯ್ನ್ ಆತಿರು ಸ್ಪಂದನ ಹೀರೋಸ್ ಕಾರ್ಯಕ್ರಮ. ಖಂಡಿತ ಸುರುಕಾದ ಮಹೇಶ್ ಅಣ್ಣಗ ನಮಸ್ಕಾರ. ಅಂಚೆನೆ ಎರಡು ಜನ ಅತಿಥಿ ನಗಲಿಗೆಲ್ಲ ನಮ್ಮಲ್ಲ ನಮಸ್ಕಾರ. ಅಂಚೆನೆ ಕುಮಾರಣ್ಣಗೆಲ್ಲ ನಮಸ್ತೆ. ನಮಸ್ತೆ ಅಣ್ಣ ಪಾತಿರ್. ಮಹೇಶ್ ಅಣ್ಣನ ಬಗ್ಗೆ ಪನ್ನರನ್ನ ಮಸ್ತ್ ಪದ ಕಮ್ಮಿ ಅವ ನಮಕ್ ದಯಪಂಡ ಒಂಜಿ ವ್ಯಕ್ತಿ ಈ ಸಮಾಜಗೂ ತನ್ನಡ ಇದ್ದದ ಸಹಾಯ ಮಲ್ಪುನಿರ್ಲ ಬಂಗೋಡು ಫುಟದ ಬತ್ತದ ಆ ಸಮಾಜದ ಒಂಜಿ ಕಷ್ಟ ಕಾರ್ಪಣ್ಯಲೇನೆ ತೂದು ಅವೇನು ರಾತ್ರಿ ಪಗೇಲು ಪಣ್ಣದ ಒಂಜಿ ಒವೇ ಒಂಜಿ ತರದ ಒಂದು ತೂ ಅಂದೆ ತನ್ನ ಫ್ಯಾಮಿಲಿ ತನ್ನ ಕುಟುಂಬನೇ ಕಷ್ಟ ಹೊಡಿತನ ಸಮಾಜದ ಕಷ್ಟದ ಎದುರು ನಮ್ಮ ಇಲ್ಲದ ಕಷ್ಟ ದಾಲ ಇಚ್ಚಿಯಿಂದ ಪನ್ಪುನಂಚಿತ್ ಒಂಜಿ ಮನಸ್ಥಿತಿ ಅಕಲೆಡ ಉಂಡು. ಆ ಒಂಜಿ ತಂಡ ಆ ರಾತ್ರಿ ಪತ್ತದ ಆ ಒಂಜಿ ವೇಷ ಪಾಡ್ದು ಅವೇನ 4 ಜನ ಕುಟುಂಬಕ್ಕೂ ಹೆಲ್ಪ್ ಆಪಿನ ಒಂಜಿ ಮಲ್ಲ ಸೇವೆ ಮಲ್ತೊಂದುಲ್ಲೇರು. ವೇಷ ಪಾಟ್ ಪಂಡ ಇನಿಕೊಡೆ ಮಸ್ತ್ ಫ್ಯಾಷನ್ ಅಂದ್ ಪನ್ಪೇರು ಆಟ ಆ ವೇಷ ಪಾಟ್ನಾಗ ಗೊತ್ತುಂಡು ಐತ ಪರಿಸ್ಥಿತಿ ಎಂಚ ಉಪ್ಪುಡು ಒಂದು ಪನ್ಪೇನ ಅವೆಂತ ಉಲಾಯ್ಡ್ ಅಕ್ಲೆಗ್ ಆಪಿನ ಒಂಜಿ ಆ ಒಂಜಿ ಏನ ಪನ್ಪೇರು ನಮ್ಮ ತುಳುಡು ಬೇಯ್ಪುನು ಆ ಬೇಯ್ಪುನ ಒಂಜಿ ಉಂದೇನ ಆ ಒಂಜಿ 8 ಗಂಟೆ ಕಮ್ಮಿಡ ಒಂಜಿ 2-9 ಗಂಟೆ ರಾತ್ರಿ ಮುಟ್ಟಾಕಲ್ ಆ ನಡು ರಾತ್ರಿ ಉಂತುದು ಡಬ್ಬೆ ಪತ್ತು ಕಲೆಕ್ಷನ್ ಮಾಡ್ಕೊಂಡ ಮಲ್ಲ ಒಂಜಿ ಪಂಡ ಸುಲಭದ ಬೇಲೆ ಹತ್ತು ಅಂಡ ಮಹೇಶಣ್ಣನ ಬಗ್ಗೆ ರಕ್ತ ನಿಧಿತ್ತಾಡು ಅತ್ತಂಡ ಈ ಸಮಾಜ ಸೇವೆದ ವಿಷಯ ಆಡು ಬಾರಿ ಒಂಜಿ ಎಡ್ಡೆ ಒಂಜಿ ಸಮಾಜ ಸೇವೆಗೆ ಎಂದು ಪಂಡರೆ ಮಸ್ತ್ ಖುಷಿ ಹಾಕೊಂಡು ಅಕಲ್ನ ಈ ಹೆಲ್ಪ್ ಲೈನ್ ತಂಡಗೂ ಅಂಚೆನೆ ಮಹೇಶಣ್ಣಗ ಅಂಚೆನೆ ಅಕಲ್ನ ಇಡೀ ಟೀಮುಗೂ ದೇವಿರ್ ನನಾತ್ ಇಂಚೆನೆ ಬಡವೇರ್ನ ಸೇವೆ ಮಲ್ಪುನ ಅಂಚಿತ್ನ ಶಕ್ತಿ ಅಂಚೆನೆ ಅಕಲಿಗೆ ಆರೋಗ್ಯ ಇಡೀ ತಂಡದ ಅಕಲಿಗೆಲ್ಲ ತಿಕ್ಕಾಡು ಅಕಲ್ನ ಸೇವೆ ನನಾತ್ ಬಡ ಕುಟುಂಬಕ್ಕೂ ತಿಕ್ಕಾಡು ಪನ್ಪಣ ಇನ್ನೊಂದು ಆಸೆ. ಖಂಡಿತ ಖಂಡಿತ ಧನ್ಯವಾದ ಸರ್ ಕರೆ ಮಲ್ತೀನಿ. ಓಕೆ ಓಕೆ ಎಸ್ ಯಾನು ಮಹೇಶ್ ಅನ್ನಡ ಪಾತ್ರ ಒಂದು ಪಂಡ ಈ ಒಂಜಿ ತಂಡ ಪನ್ಪಿನ ಸಂಘಟನೆ ಆವಡು ನನಗೆ ಕೊಂಜಾತ್ ಪ್ರಯತ್ನ ಮಲ್ತಿದ್ದಾರೆ. ಸೊ ಆ ಪ್ರಯತ್ನದ ಬಗ್ಗೆ ಪಾತಿರಿ. ಸ್ಟಾರ್ಟಿಂಗ್ ಬಂಡೆ ಬ್ಲಡ್ ಕೊರ್ರೆ ಓಲ್ಪ ಕೊರ್ಪುಂಡು ಹೆಂಗೆ ಗೊತ್ತಿದ್ದೀಜಿ. ಓಕೆ ಅವಾಗ ಹೆಂಗೆ ಅಲ್ಪ ಒಂಜಿ ವಿಷ್ಣು ಸಂಘ ಒಂದು ಕ್ಯಾಂಪ್ ಅಂತ ವರ್ಷಲ ಯಾನ್ ಅವ್ರು ಬ್ಲಡ್ ಕೊರೊಂದಿ ಆರು ಎಂಕ್ಲಿಗೆ ಕ್ಯಾಂಪ್ದ ಒಂದು ಕೊರೊಂತೀರಿ ಪಂಡ ಎಂಗ್ಲೆ ಇರಲ್ಲ ಅಗತ್ಯ ಬೋಡ್ತೀನಿ ನಾನು ಅವು ಅಂಡು ನೆಕ್ಸ್ಟ್ ಎಂಗ್ಲು ಜೈತು ನಾಡ್ದ ಒಂಜಿ ಪೋಸ್ಟ್ ಬರ್ತದೆ ನಮ್ಮ ಸವಿತಕ್ಕ ಒಂಜಿ ಪೋಸ್ಟ್ ಪಾಡ್ದಿತ್ತೀರಿ ಅವಾಗ ಯಾನರಿಗೆ ಕಾಲ್ ಮಲ್ತು ಪಂಡೆ ಯಾನ್ ಬ್ಲಡ್ ಕೊರ್ತಾರೆ ಅದಕ್ಕೆ ಬ್ಲಡ್ ಯಾನ್ ಪೋತ್ ಕೊರಿಬೇಕ ಐಟಿ ಯಾನು ಒಂಜಿ ಸದಸ್ಯ ಓಕೆ ಸಕ್ರಿಯವಾದ ಇಟ್ಟಿದ್ದಾರೆ ಐಟಿ ಓಕೆ ಐದು ಬಕ್ಕ ಎಂಕುಲು ಎಂಜಿ ಎನ್ನನೆ ಒಂಜಿ ಗ್ರೂಪ್ ಮಲ್ತೆ ಬಣ್ಣ ಅವು ಗ್ರೂಪ್ ಮಲ್ತೀನಿ ಕ್ರಿಕೆಟ್ ಟೀಮ್ ಲೋಕಲ್ ಏರ್ ಕ್ರಿಕೆಟ್ ಉಂಟು ಆ ಟೀಮ್ಗೊಂದು ಗ್ರೂಪ್ ಮಲ್ತೆ ಅಂಜೆ ಐಟ್ ಪೂರ ಅಪ್ಪ ಒಂಜಿ ಎಮರ್ಜೆನ್ಸಿ ಕಾಲ್ ಬರ್ತು ಒಂಜಿ ಬಾಲೆಗೆ ಹೆಲ್ಪ್ ಮಲ್ಪೆ ಅಪ್ಪಾಗ ಯಾನು ಸವಿತಕ್ಕಡ ಪನ್ಪೆಂಚಿದ್ದೆ ಅಪ್ಪಾಗ ಸವಿತಕ್ಕ ಪನ್ಪೆ ನಮ್ಮ ಆಲ್ರೆಡಿ ಒಂಜಿ ಯೋಜನೆ ಒಂದುಂಡು ನೆಕ್ಸ್ಟ್ ಒಂದು ಎಮರ್ಜೆನ್ಸಿ
ಅವಾಗ ಈ ಎನ್ನ ಕ್ರಿಕೆಟ್ ಗ್ರೂಪ್ ಉಡಿ ಅನ್ನು ಪನ್ಪೆ ಓಕೆ ಒಂದು ಈ ಒಂಜಿ ಹೆಲ್ಪ್ ಮಲ್ಪು ಗಣ ಅಂತ ಅವಾಗ ಕ್ರಿಕೆಟ್ ಗ್ರೂಪ್ದಾಗ ಪೂರ ರೆಡಿ ಒಂದೊಂದು ಅಮೌಂಟ್ ಎಣ್ಣೆ ಅಕೌಂಟ್ ಪಾಡ್ದು ಇಂಕುಲೊಂಜಿ ಅಮೌಂಟ್ ಕೊರ್ಪಾಗ್ಲಿ ಅಪ್ಪ ಹೆಂಗೆ ಖುಷಿ ಆಗ್ಬೋದು ನಮ್ಮ ನೆಕ್ಸ್ಟ್ ಲಂಚನ ಮಲ್ಪುಗ ಅಂತ ಬಂದಾಗ ಅಪ್ಪ ಅವೇ ಗ್ರೂಪ್ ದೀದು ಕುಡೊಂಜಿ ಗ್ರೂಪ್ ಏನು ಕ್ರಿಯೇಟ್ ಮಾಡ್ತೇವೆ ಓಕೆ ಐಕ್ ಪುದಾರು ಎಂಕುಲು ಫಸ್ಟ್ ಬಂದು ಬೇತೆ ದೀದು ಐಟ್ ಎಂಕು ಸ್ಟಾರ್ಟ್ ಈ ರೀತಿದು ಒಂಜಿ ರೀತಿದ ಸಂಘಟನೆ ಆಂಡು ಪನ್ಪಿನ ಪಾತೆರ ಖಂಡಿತವಾದಲ್ಲ ಇರ್ನ ಮನಸ್ಸದ ಆಸೆ ಒಪ್ಪ ಅಮ್ಮನ ಬಯಕೆಲ್ಲ ಆ ರೀತಿ ಇರ್ತೇನೆ ಪಂಡ ಈ ರೀತಿದ ಸೇವೆ ನಮ್ಮ ಸೈಡ್ ಹಿಡ್ದು ಆವುಡು ಜನಕ್ಕಳಿಗೆ ಸೇವೆನ ಕೊರುಡು ಒಂದು ಸೊ ತಂಡ ಮಲ್ತಾರೆ ತಂಡ ಮಲ್ತದು ಆಯ್ಕೆ ಒಂಜಿ ಪುದರ್ ದೀದಿತ್ತಾರೆ ಇತ್ತೆ ಒಂಜಿ ಅಧಿಕೃತವಾಯಿನ ಅಂಚಿನ ಒಂಜಿ ಎಡ್ಡೆ ಪುದರ್ನ ದೀದು ಒಂಜಿ ತಂಡ ದುಂಬು ಪೋನುಂಡು ಸುರೂತ ಆ ಪ್ರಾರಂಭದ ದಿನಕುಲು ಎಂಚ ಎತ್ತನದಕ್ಕೆ ನಡುಟು ಯಾನು ಧನು ಅಂಚನುಲ್ಲೇರು ಅಡಕ್ಕೇನುಡು ಸರಿ ತಂಡಡು ಇರೊಂಜಿ ಪ್ರಮುಖರಾದು ಅಥವಾ ಒಂಜಿ ಸದಸ್ಯರಾದು ಈ ತಂಡದ ಉರಿ ತಂಡಡು ಉರಿ ಅದು ಇತ್ತದು ಎಂಚ ಅವನು ಇರೀಗ ಎಂಕುಲು ಮಲ್ಪುನ ಬೇಲೆ ಹಿಡಿದು ಅದನ ಒಂಜಿ ತೃಪ್ತಿ ಉಂಡು ಎತ್ತೋ ಇಲ್ಲಕ್ಕೆ ಪೋನಾಗ ಒಂಜಿ ವೆರಿಫಿಕೇಶನ್ ಟೀಮ್ ದೊಟ್ಟು ಪೋನಾಗ ಪಾಪದಾಗ ಇಲ್ಲ ಪೋನಾಗ ನಂಗೆ ಅವು ಆ ಕಲೆಗೆ ನಮ್ಮಡ ಏತ್ ಸಾಧ್ಯತೆ ಉಂಡು ಅದು ಮಾಡ ಮಂಜಿ ಹೆಲ್ಪ್ ಅನ್ಪುವ ಆ ಮಲ್ತಿನ ಒಂಜಿ ಸಹಾಯಡು ಅದನ್ನ ಒಂಜಿ ತೃಪ್ತಿ ಉಂಡು ಮನಸ್ಸಿಗೆ ಯಾವ ಅಕಲ್ನ ಬಂಗದಿದ್ದರು ಅಕಲ್ನ ಕಷ್ಟ ಇದ್ದರು ಎಂಗಲ್ನ ದಾಲ ಇಜ್ಜಿ ಮಂಜಿ ನಂಜಿ ಮನಸ್ಸು ತೃಪ್ತಿ ಉಂಡು ಎಂಗ್ಲ ಈತೆ ಯಾವ ನಿರ್ದು ಅಂಚ ಒಂಜಿ ಖಂಡಿತ ನಮ್ಮ ಬೇತೆ ಬೇತೆ ಅಕ್ಕನ ನಮ್ಮ ಹಿಡ್ದು ಕಷ್ಟದಕ್ಲೇನು ಇಪ್ಪುನಾಗ ಅಕ್ಲೇನು ತೂಪತಿ ಅಪ್ಪ ಗೊತ್ತಾಪ ನಮ್ಮ ಕಷ್ಟ ದಾಲ ಇಜ್ಜಿ ಬಂದು ಗೊತ್ತಾಪ ಇರೆಗೊಂಜಿ ಇರೆಗಿಂದ ಈ ತಂಡಡಿಪುನ ಪ್ರತಿಯೊರಿಯಾಗಲೂ ಒಂಜಿ ತೃಪ್ತಿ ಇಪ್ಪುನು ಒಂಜಿ ಜೀವನಡು ಒಂಜಿ ತೃಪ್ತಿ ಪನ್ಪುನ ಒಂಜಿ ಸಮಾಜ ಸೇವೆಡು ತಿಕ್ಕು ಬೇತ ಇಟ್ಲ ತಿಕ್ಕುಜಿ ನಮ್ಮ ಎರೆಗಾಲ ದಾದನ ದಾನದ ರೂಪಡ ಪ್ರತಿಫಲನ ಅಪೇಕ್ಷೆ ಮನ್ಪನೆ ಕೊರಪಾತಿ ಐಟ್ ನಿಜವಾಯಿನ ತೃಪ್ತಿ ತಿಕ್ಕು ನಮಕ್ ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನೆ ಅಂದ ಪನ್ನಾಗ ಐಟು ದುಂಬ ತಗ ಬರಪು ಊರೆಲ್ಲ ಒಟ್ಟುಗು ಬೆನ್ಪರ್ ಅವು ಒಂಜಿ ಬಾರಿ ಖುಷಿತ ವಿಚಾರ ಈ ತಂಡಡು ಪ್ರತಿಯೊರ್ಲ ಎಂಕಲು ಉಲ್ಲ ಪನ್ಪಂಚಿನ ಒಗ್ಗಟ್ಟನ್ನು ತೋಚ್ಪದಾರು ಓವು ರೀತಿದ ಕಾರ್ಯಕ್ರಮನ ಪೂರ ಆಯೋಜನೆ ಮಂತದಾರು ಈತೊಂಜಿ ಸಂದರ್ಭಡು ಒಂಜಿ ಬ್ರೀಫ್ ಆದ ಎಕ್ಸ್ಪ್ಲೈನ್ ಮನ್ಪುಣ ಎಂಚ ಪನ್ಪರದನು ಒಂಚ ಸುರುಕದು ಹೊರಡೊಂಡ ಮಹೇಶನ ಬರೀ ಗುರ್ತದ ಜನ ಪಗ 5 years ಬ್ಯಾಕ್ ಯಾನ್ಲ ಒಂಜಿ ಬೇತೆ ಒಂಜಿ ಸೇವಾ ಸಂಸ್ಥೆ ಬೇಲೆ ಬಂದಿತ್ತೆ ಅವಾಗ ಎಂಕ್ಲೆಗ್ ಸವಿತಾ ಕಾಂಚನ್ ಬಂದು ಜೈತೂರು ನಡೆದ ಆರು ಫೋನ್ ಮತ್ತು ಅನ್ಪಿರು ದನು ಈ ಒಂಜಿ ಮಹೇಶನ್ ಒಟ್ಟೊಂದು ಬೇಲೆ ಮನ್ಪೊಡು ಮಹೇಶನ್ ಒಂಜಿ ಹೊಸತ್ತು ಟೀಮ್ ಅಂತಂದ್ರೆ ಒಳ್ಳೆಯದು ಮನ್ಪೇರು ಅವಾಗ ಮಹೇಶನ್ ವೇಷ ಪಾಡ್ವೇರು ಇಂಚ ಪೋಡು ಅರಡು ಪೋಡೊಂದು ಓಕೆ ಮೂಲೆ ಒಂಜಿ ಕರೆ ಉಂಡು ಸರಿ ಹಿಡಿದು ಪಾತ್ರ ದುಂಬುಕೋನಕ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತುಂದಲ್ಲ ಬಾಲು ಪೇಜ್ ಅವರ ಮೂಲ ಮಠ ಪೇಜ್ ಅವರ ಓಕೆ ಖಂಡಿತ ಪಾತಿರೋಡು ಸರ್ ನಮ್ಮ ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರು ನಮ್ಮೊಟ್ಟುಗುಲ್ಲೇರು ಸರ್ ಸುರುಟಾದ ಸ್ಪಂದನ ಚಾನಲ್ಗೆ ಬಾಲು ಪೇಜ್ ಅವರನ್ನ ಉಡಲ್ ತಿಂಗಿ ಸೊನ್ನೆ ಸರ್ ಖಂಡಿತ ಸರ್ ಇಂದಿನ ಒಂಜಿ ಸಮಾಜದ ಬಡವೇರ್ನ ಅಸಲ ಪಾಪದ ಕನ್ನದ ಕಾಣೀರು ಒರೆಸನಂಚಿನ ತ್ರಿಮೂರ್ತಿ ಅಂತ ನಿಗಣ ಚೆನ್ನಾಡುಗುಲ್ಲಾದರೆ ಸರ್ ನಿಗಲಿಗೆ ವ್ಯಾಪಾರ ಇವುಗಳು ಅಭಾರಿ ಖಂಡಿತ ಸರ್ ನಮ್ಮ ಕರ್ತವ್ಯ ನನಾತ್ ಆ ಮೂಜಿಯನ ತನ್ನ ಪಿರಾವಡಿನ ತನ್ನ ಮಾತೆರ ಬೆಡಿಸಾಯ ಹೊರಪಣಕುಲ್ಲ ನನಾತ್ ಒಂಜಿ ಪಾಪದ ಕನ್ನದ ಕಾಣೀರು ಒರೆಸನಂಚಿನ ಎಡ್ಡ ಕಜ್ಜನು ನನಾತ್ ಈ ಸಮಾಜ ಹೊರಡು ಬಂದೆ ಅಂತ ಮಂಜಿ ಆಕೆ ಸರ್ ಖಂಡಿತ ಖಂಡಿತ ಸರ್ ವಿಶೇಷವಾದ ಮಾಯಸನ್ ನಗುಮತ್ ಎನ್ನ ರಡ್ಡೆ ಕೈತ ಪತ್ತಿರ ಗೋಡಿಯಾದ ನಮಸ್ಕಾರ ಹಾಕೊಂಡಿಲ್ಲ ಓಕೆ ಪಾತಿರ್ಲೆ ಸರ್ ಸರ್ ಆ ಮಾಯಸನ್ನೇ ನಿಜವಾದ ಬಬ್ಬು ಸ್ವಾಮಿನ ಒಂಜಿ ಮೂಲ ಕ್ಷೇತ್ರ ಕಸ್ತೂರು ತನ್ನ ಒಂಜಿ ಕಜ್ಜೂನು ಸುರ್ಮಂದಿರ್ ಬಂದೆ ಅನ್ನೋದು ಕೇಂದ್ರ ತಿರಿ ಉಂಟು ಸರ್ ಅನ್ನ ಬಗ್ಗೆ ಓಕೆ ವಿಶೇಷವಾದ ನಮ್ಮ ಧನುವಂಚನ ಲಂಚನೆ ಪ್ರತಿಯೊಂಜಿ ನೆಟ್ಲ ಸಂಘ ಸಂಸ್ಥೆದ ಒಂಜಿ ಮುತುವರ್ಜಿಡ್ ಬಹಳ ಕಾಳಜಿ ಒಂದು ಕಜ್ಜೋಲೆಟ್ ಮಾಡ್ಕೊಂಡವರು ಅಂದು ಸರ್ ನಿಜವಾದ ಮಕ್ಕಳಿಗೆ ಮಾತ್ರ ನಾನು ಈ ಪೊಟ್ಟು ಸೊಮ್ಮೆ ಸಂದೇಶ ಮತ್ತೊಂದು ಒಂಜಿ ಪಾಪದ ಬಡವೇರ್ನ ಅರಟಿನ ಬಾರನು ಪುಗಿಲಿ ಕಂತದ್ದು ಉಂಟಾಗಿರತ್ತೆ ಒಂಜಿ ಎಡ್ಡೆ ಕೆಲಸ ನಿಜವಾದ ಒಂಜಿ ಪನೋಪದ್ಯ ಇತ್ತಿನ ಆಲೋಚನೆ ಹೋಗ್ತು ಅಂದ ಅವು ಸರ್ ಸತ್ಯ ಕೋಟಿ ಇತ್ತಲ್ಲ ಪನೋಪದ್ಯ ಇತ್ತಂದಲ್ಲ ಕೊರಡು ಬಂದಿನ ಒಂಜಿ ಎಡ್ಡೆ ಮನೋಭಾವನ ಒಪ್ಪುಜಿ ಆಂಡಲ್ಲ ತನ್ನ ಪಿರಾವಡು ಒಂಜಿ ದೈವದತ್ತನ ಬೇರೆ ಉಲ್ಲೆರತ್ತ ಜನಕಲ ಆಶೀರ್ವಾದ ಉಂಡು ಬಂದ ಮಲ್ತೊಂದು ಬಂದು ಕಜ್ಜೋಲೆನ ನಿಜವಾದ ನನ್ನ ಹಾಕಲು ಹಾಕಲಾಗಿ ದೇವರು ಆ ಎಡ್ಡೆ ಶಕ್ತಿ ಕೊರಡು ದೈವ ಅನುಗ್ರಹ ಕೊರಡು ಬಂದು ಅಂತ ಜನಲ್ಲಿ ಖಂಡಿತ ಖಂಡಿತ ಸರ್ ಧನ್ಯವಾದ ಸರ್ ಹಿರೇಗೆ ಸೊಲ್ಮೇಲು ಸರಿ ಸರ್ ಮುಜ್ಜನಕಲ ಮತ್ತೆ ಚೆನ್ನಾಗಿಲ್ಲ ಖಂಡಿತ ಖಂಡಿತ ಧನ್ಯವಾದ ಸರ್ ಬಾರಿ ಖುಷಿತ ಪಾತ್ರ ಏನ ಕಾರ್ಯಕ್ರಮದ ಆಯೋಜನದ ಬಗ್ಗೆ ಧನ್ವಂಚನ ಪಾತ್ರ ಅಂತ ಪಾತಿಲ್ಲ ಸರ್ ಅಂಚ ಎಂಕಲ್ ಮಹೇಶನ ಗುರ್ತಾಂಡು ಅಲ್ತು ಬಕ್ಕ ಮಹೇಶನ ಕೇಂದು
ಎಂಚ ಮಲ್ಪಗ ಒಂದಾಂಡು ಐಕ್ ಒಂಜಾತು ಹೊಸ ಜವನ ಇರ್ತಿಕ್ಕಿ ಅಲ್ಪ ಎಂಕುಲು ಇಂಚ ಮಲ್ತೊಂದುಲ್ಲ ಪಣ್ಣಾಗ ಹೊಸ ಜವನ ಇರ್ತಿಕ್ಕಿ ಓಕೆ ಎಂಕುಲ್ಲ ಉಲ್ಲ ಪಂಡಿರು ನಿಕುಲು ದುಂಪೋಲಿ ಎಂಕುಲು ಉಲ್ಲ ಪಂಡಿರು. ಎಸ್ ಆ ಜವನಿರು ಸೇರುಂಡಿರು ಉಳ್ಳಿರು ಪಂಡಿರು ಸೊ ಐದು ಬುಕ್ ದಾದನ ಪಾತ್ರೆಗೆ ಒಂಜಿ ಕರೆ ಉಂಡು ಸರ್. ಹಲೋ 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 ನಮಸ್ತೆ. ಎಸ್ ಖಂಡಿತ ಪಾತಿರ್ಲೆ ಸರ್ ನೇರ ಪ್ರಸಾರದ ಪಾತ್ರ ಒಂದುಲ್ಲಾರು ಇನ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು. ಸರ್ ನಾನು ಪ್ರಶಾಂತ್ ಪಂಜಾಬ್ ಅಂದ್ ಮುಂಬೈದ ಕರೆ ಮಾಡ್ಕೊಂಡಲ್ಲ. ಭಾರಿ ಖುಷಿ ಸರ್ ಕಾರ್ಯಕ್ರಮಕ್ಕೆ ಬೊಂಬೈ ಇಡ್ಲ ಇರ್ ಪುರ್ಸೋತ್ ಮಂತ ತೂವೊಂದುಲ್ಲಾರು ಪಾತಿರುಡು ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರು ಉಳ್ಳೇರು ನಮ್ಮೊಟ್ಟು ಮೂಜಿ ಜನ ಅತಿಥಿಲು ಜಾಯ್ನ್ ಆತೀರಿ. 3 ಜನ ಅತಿಥಿಗಳು ನಮಸ್ಕಾರ. ನಮಸ್ಕಾರ ಸರ್. ಭಾರಿ ಎಡ್ಡ ಬೇಳೆ ಮತ್ತೊಂದು ಹೆಲ್ಪ್ ಲೈನ್ ಸೇವಾ ತಂಡ ಇಲ್ಲಗಟ್ಟ ಕೊರ್ಪಿನ ಅವಾರ್ಡ್ ಜೋಕುಲೇಪುರ ವೇಷಪಾರ್ಡ್ ಸಹಾಯ ಮಾಡ್ಪುನ ಅವಾರ್ಡ್ ಭಾರಿ ಮಲ್ಲ ಒಂಜಿ ಬೇಳೆ ಕಜ್ಜಲ್ ಮಲ್ತೊಂದುಲ್ಲೇರು. ಓಕೆ ಅಗಲಿಗೆ ದೇವರ ಎಡ್ಡೆ ಮಲ್ಪಾಡು. ಓಕೆ ಮೈಸಮಣ್ಣ ಸಾರಚೂಡ ಅವ್ರನ್ನ ಪಾತ್ರ ಕಮ್ಮಿ ಅವ್ರನ್ನ ಬೇಳೆ ಜಾಸ್ತಿ ಅಂಚಾರ ವ್ಯಕ್ತಿತ್ವ ಒಕ್ಕ ಧನುವಂಚನ ಯಾನ ರಟ ಜನಕ್ಕೆ ಒಂಜಿ ಸೇವಾ ಸಂಸ್ಥೆ ಒಟ್ಟಿಗೆ ಬೇಲೆ ಮಲ್ದಿನ ಅಂದೆ ಒಂಜಿ ಪರಿವಾರವು ಸಹಾಯ ಮುಟ್ಟೊಡ್ಡ ಇಷ್ಟ ಪಿರವದ ಬೇಲೆ ವೆರಿಫಿಕೇಶನ್ ಅವಾರ್ಡ್ ದಾದ ಇಷ್ಟ ಪುರ ಬೇಲೆ ಮಲ್ಕೊಡನ್ನಿ ಬಾರಿ ಚತುರ ಅವರಿಗೆ ಪೂರ ಗೊತ್ತುಂಡು. ಒಂಜಿ ನಿಜ ಅರ್ಹವಾದ ಒಂಜಿ ಫ್ಯಾಮಿಲಿಗೆ ಹೆಲ್ಪ್ ಎಂಚ ಮುಟ್ಟೋಡು ಬಂದು. ಖಂಡಿತ ಸರ್ ಖಂಡಿತ. ಸೊ ಈ ತಂಡಕ್ಕೆ ದಾದಪನ್ ಪರೀರಿ ತಂಡಗೂ ಏನು ಬೆಸ್ಟ್ ವಿಶ್ವಾಸ ಪಂಡ್ರೆ ಹೆಲ್ಪ್ ಲೈನ್ ಸೇವಾ ತಂಡ ನನಾತ ಎಡ್ಡ ಬೇಳೆ ಮಲ್ಪಾಡು ನನಾತ ಜಾಸ್ತಿ ಜನಕ್ಕೆ ಸಹಾಯ ಮುಟ್ಟಲೆ ಕಾವಾಡು ಬಂದು. ಖಂಡಿತ ಧನ್ಯವಾದ ಸರ್ ಕರೆ ಮಂತಿರಿ. ಓಕೆ ಓಕೆ ಥ್ಯಾಂಕ್ಸ್. ಎಸ್ ಮಲ್ನಿ ಧನ್ವಂಶ ಯಾನು ಇರಡ ಅವೇ ಸಂಘಟನೆ ಐದು ಬಕ್ಕ ಒಂಜಿ 10 ಜನ ಯುವಕಿರೇರು ಉಳ್ಳೇರು ಅಕ್ಲ ಅಟ್ರಾಕ್ಟ್ ಆಯಿರು ನಮ್ಮ ತಂಡದೊಟ್ಟಿಗೆ ಬರ್ಪವನ ಧೈರ್ಯ ಕೊರಿಯರು ಐದು ಬಕ್ಕ ದಾದ ಬರ್ಪ ಒಂದು ಧೈರ್ಯ ಕೊರಿಯರು ಇಂಕ ಒಂಜಾತ್ ಪೋಸ್ಟರ್ಸ್ ರೆಡಿ ಮಾಡ್ತು ಕೊರಿ ಮಲ್ತ ಒಂಜಿ ಫಸ್ಟ್ ಒಂಜಿ ಎಲ್ಲಿ ವಾಟ್ಸಪ್ ಗ್ರೂಪ್ ಮಲ್ತ ಒಂತ ಜನ ಸೇರಿಯರು ಸ್ಟಾರ್ಟಿಂಗ್ ಅವರ ಒಕ್ಕ ಅವಿನ ಒಂಜಿ ಎಲ್ಲಿ ಒಂಜಿ ಸಹಾಯ ಮಲ್ತು ಅಂತ ಅನಾಗ ಎಂಕುಲ್ಲ ನಿಗಳು ಬರ್ಪ ಬಂದು ಒಂದು ಜನ ಜಾಸ್ತಿ ಆರು ಸ್ಟಾರ್ಟ್ ಆಯ್ರು ನೆಕ್ಸ್ಟ್ ದುಮ್ದು ಪೋನಾಗ ಜನ ಜಾಸ್ತಿ ಆರು ಅಂಚನೆ ಮಹಿಳಾ ವಿಭಾಗ ಒಂಜಿ ಇಂದಲ ಟೀಮ್ಲ ಒಂಜಿ ಕ್ರಿಯೇಟ್ ಆನೆ ಎಂಕುಲ್ಲ ಮಲ್ಪ ಬರ್ಪ ಬಂದು ಅಲ್ಲಿ ಪಕ್ಕಲಿಗೆ ಒಂಜಿ ಸಪ್ರೇಟ್ ಒಂಜಿ ಬೇತೆ ಗ್ರೂಪ್ ಮಲ್ತ ಮತ್ತೆ ನಮ್ಮ ತಂಡೋಡು ಮಹಿಳೆ ಬಕ್ಕ ಜೆಂಟ್ಸ್ ಪರ್ಸೆ ಒಟ್ಟು ಸೇರಿದೊಂಜಿ 300 ಮಿತ್ರ ನಮ್ಮ ಜನ ಉಲ್ಲ ಎಂಕ್ಲಿಗೆ ಎಂಚಿನಂಜಿ ಬೆಲೆ ಅನ್ಪರ್ಲ ಎಂಕುಲಿತ್ತೆ ಮೂರು ಜನ ಕುಲ್ದಿನ ಮಾತ್ರ ನಮ್ಮ ಪಿರವಡ್ ಹಕ್ಕುಲು ಎಪ್ಪುಂಡು ಅಕುಲು ಇತ್ತಿನೇಟ್ ನಂಗೆಲ್ಲ ಸೇವಾ ಮಾನಿಕೆ ಅಕುಲು ಇತ್ತಿನೇಟ್ ಎಂಕುಲು ನಮ್ಮ ದುಮ್ ಪೋರೆಗ್ಲಿ ಸಾಧ್ಯತೆ ಅವನು ದುಪನೊಲ್ಲಿ. ಖಂಡಿತ ಖಂಡಿತ ಸರ್. ಸೊ ಅಂಚನೆ ನಮ್ಮೊಟ್ಟಿಗೂ ನಿಶಾನ್ ಅಂಚನ ಒಳ್ಳೆರು ಅರಡೆಲ್ಲ ಪಾತ್ರರು. ಸೊ ಈ ಒಂಜಿ ತಂಡಡ್ ಮುಖ್ಯವಾದ ವಿಶೇಷ ವೇಷ ಒಂಜಿ ತಯಾರ ಆಪುಂಡು ಒಂಜಿ ಓವ ಒಂಜಿ ದಿಕ್ಕಿಗೆ ದೇವಸ್ಥಾನಡ ಜಾತ್ರೆ ತಲ್ಪನ ಒಲ್ಪಾನ್ಲ ಆ ವೇಷ ತುಯರ ತಿಕ್ಕುಂದನ ಇನ್ನ ಪಿರವಡು ಬೇಲೆ ಇಪ್ಪುಂಡು ನಮ್ಮ ನಿಶಾನ್. ಸೊ ಅರಡ ಪಾತ್ರಡು ಸುರುಕಾದ್ ಈ ತಂಡದೊಟ್ಟಿಗೂ ಇರೆಗ್ ಬೇಲೆ ಮಲ್ಪರೆ ಎಂಚ ಅವನನ್ನು ಒಂಜಿ ನೋಡು. ಈ ತಂಡದೊಟ್ಟಿಗೆ ಹೆಂಗೆ ಬೇಲೆ ಭಾರಿ ಖುಷಿ ಆಪುಂಡು. ಒಂದು ತಂಡ ಪಾಪದಕ್ಲೆ ಗಿಲ್ಲುಗಾಟ ಕೊಡ್ತು ರೂಗಿನಕ್ಲೆಗೆ ಆರೋಗ್ಯಗ ಬೋಡಪ್ಪನ ಚಿಕಿತ್ಸೆಗೆ ಬೋಡಪ್ಪನ ಪನಾವು ಕೊಡ್ತಂಡು ಐತ ಒಟ್ಟಿಗೆ ಎನ್ನಂಚೆ ಒಂಜಿ ಕಲಾವಿದಾಗ ಅವಕಾಶ ಕೊಡ್ತು ಮಸ್ತ್ ಜನಕ್ಕೆ ಅವಕಾಶ ಕೊರೊಂದೈತಾರೆ ಅಂಚೆನೆ ಯಾನೊಂಜಿ ಒಂದಿನ ಇಲ್ಲಾಡುಪ್ಪನಾಗ ಮಯಸನವನು ಫೋನ್ ಬರ್ತಾನೆ ನಿಶಾನ್ ಒಲ್ಲ ಇಲ್ಲಾಡುಲ್ಲ ಒಂಜಿ ವೇಷ ಪಾಡ್ರಂಡು ರೆಡಿ ಆವಡು ಒಂಜಿ ಹೆಲ್ಪ್ ಮಲ್ಪರಂಡು ಸರಿ ಮಲ್ಪುಗನ್ನ ವಾ ಟೈಪ್ ಒಂಜಿ ರಾಕ್ಷಸ ಲೆಕ್ಕ ಒಂಜಿ ವೇಷ ಸರಿ ಮಲ್ಪುಗ ಐಕ್ ಬೋರ್ಡ್ ಆಪನ ಪೂರ ಒಂಜಿ ಬ್ಲೂ ಪ್ರಿಂಟ್ ಒಂಜಿ ರೆಡಿ ಮಲ್ತೆ ಐತ ರೆಡಿ ಮಲ್ತದ ಸ್ಕೆಚಸ್ ಅನ್ನು ಪಾರ್ದು ಮಹೇಶನಾಗ ಸೆಂಡ್ ಮಾಡ್ತೆ ದೇಕೋಸ್ಕರ ಎಂಕುಲು ಒಂಜಿ ರಾತ್ರಿ 1 ಗಂಟೆ ರಾತ್ರಿ 2 ಗಂಟೆ ಪೂರಲ್ಲ ಎಂಕುಲ ಸ್ಕೆಚಸ್ ಪಾರ್ದು ಅರಡ ಪಾತೆರ್ದು ನಿರಂತರವಾಯಿನ ಒಂಜಿ ಪಾತ್ರ ಕತೆ ಅದು ಕಲ್ತು ಬೊಕ್ಕ ಆ ವೇಷ ನಿತ್ತೆ ಮಲ್ಪೋಡು ಎಂಚ ಮಲ್ಪ ಐಕ್ ಮೆಟೀರಿಯಲ್ಸ್ ಬೋಡು ಇತ್ತೆ ಪೂರ ಪಾಪದಕ್ಲೆ ಐಕ್ ಬೋಡಪ್ಪನ ಮೆಟೀರಿಯಲ್ಸ್ಗೆ ಅಮೌಂಟ್ಲ ಇಜ್ಜಾಂಡಪ್ಪಗ ಸೊ ನಮ್ಮಡೆ ಇತ್ತಿನ ಒಂಜಿ ಮೆಟೀರಿಯಲ್ಸ್ ಮುಂದೆ ಮಲ್ತದು ಅಡ್ಜಸ್ಟ್ ಮಲ್ತದು ಐಟ್ ಒಂಜಿ ವೇಷ ರೆಡಿ ಮಲ್ಪ ರೆಡಿ ಮಲ್ತದ ನಿಶಾನ್ ಆ ವೇಷದ ಬಗ್ಗೆ ಪಾತ್ರೆಗ ಒಂಜಿ ಕರೆ ಇತ್ತು ಕಟ್ಟಾಂಡಿ ಪಾತ್ರೆ ದುಮ್ಕೊನೊಲಿ ಅಂಚ ಆ ಮೆಟೀರಿಯಲ್ಸ್ ಒಂಜಿ ರೆಡಿ ಮಲ್ತದ ಐಕ್ ಬೋಡಪ್ಪನ ಐಟಮ್ಸ್ ಪಾರ್ದು ಒಂಜಿ ವೇಷನ್ ರೆಡಿ ಮಲ್ತದ ಒಂದು ಪೂರ ಒಂಜಿ ವೇಷನ ರೆಡಿ ಮನ್ಪರೆ ಇಪ್ಪುನಂಚಿನ ತಯಾರಿ ಐಟಾತ್ ಬೇಲೆ ಉಂಟು. ಸೊ ಆ ವೇಷ ತಯಾರಾನಾಗ ಎಂಚ ಆಪುಂಡು. ಸೊ ಆ ತಯಾರು ಮನ್ಪುನಾಗ ಏತ್ ಬೆನ್ಪರ್ ಐನ ಬಗ್ಗೆ ಪೂರ ಪಾತಿರೇರು ಉಂಡು ಅಂಚನೆ ನಮ್ಮ ಕೇವಲ ವೇಷ ಆತನ ಸಹಾಯಕ್ಕೇನು ಆ ಸಹಾಯನ ಒಂಜಿ 10 ಜನಕ್ಕೆ ಎತ್ತವನ ಬೇಲೆ ಇರ್ತಾನೆ ಬೇತೆ ಬೇತೆ ಸಮಾಜಮುಖಿ ಚಿಂತನೆಲು ಈ ತಂಡದೊಟ್ಟುಕೊಂಡು ದಾದ ಪೂರ ಉಂಡು ಪಾತಿರ್ಗ ಒಂಜಿ ವಿರಾಮರ್ದು ಬೊಕ್ಕ.
ವಿರಾಮ ಹೊಡೆದು ಬೊಕ್ಕ ಕುಡೋರ ಸ್ಪಂದನ ಹೀರೋಸ್ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮೊಟ್ಟಿಗೂ ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರಲ್ಲಿ ಮಕ್ಕಳ ಒಂಜಾತ ಕಥೆ ಪಾತ್ರ ಮಲ್ತೊಂದಿತ್ತೆ ಪಂಡ ವಾರೀತಿದ ಸಮಾಜ ಸೇವೆ ಆ ಒಂದುಂಡು ಪನ್ಪನ ವಿಚಾರ ನೇರವಾದಿ ಅನ್ನ ಸುರುಕು ಕರೆನೆದೇತು ಕರೆಗಟ್ಟನ ಕುಡೋರ ಪ್ರಯತ್ನ ಮಲ್ಪೊಲಿ ಅಂಚನೆ ಯಾನು ನಿಶಾನ್ ಅಂಚಂಡ ಪಾತ್ರ ಒಂದೈತೆ ವಿಶೇಷ ವೇಷ ಪನ್ಪನ ಒಂಜಿ ವಿಚಾರ ಉಂಡು ಐನು ವಾರೀತಿರ ತಯಾರು ಮಲ್ಪೇರು ಬೊಕ್ಕ ಎಂಚ ಐನ ತಯಾರಿ ಪನ್ಪನ ಆಪುಂಡು ಐನ ನಡುಟು ಕರೆ ಬೈದನು. ಹಲೋ ಹಲೋ ನಮಸ್ತೆ ಒಲ್ತು ಕರೆ ಬಂತು ಅಂದಾರು. ನಮಸ್ತೆ, ಯಾನ್ ಜಯಂತ್ ಕೊಳಂಬೆ ಬಂದೆ. ಓಕೆ, ಬಜ್ಬೆ ಕೊಳಂಬೆ ಫೋನ್ ಮಾಡ್ತಂದಲ್ಲ. ಖಂಡಿತ ಪಾತಿರೋಡು ಸರ್ ಕಾರ್ಯಕ್ರಮ ಪಾತಿರ್ಲಿ. ತುರುಕಾದ ಸ್ಪಂದನ ಟಿವಿ ದಕ್ಕಲು ಎಂಗೇನ್ ಹೆಲ್ಪ್ ಲೈನ್ ಗ್ರೂಪ್ ನಂಜಿ ಗುರುತಿಸಾದ ಎಂಗೆ ನಂಜಿ ಟಿವಿ ದಕ್ಕಲು ಕುಲ್ನಾಟಿಗೆ ಮಸ್ತ್ ಸೊಲ್ಮೆ ಹೇಳ್ತಾರೆ. ಖಂಡಿತ ಸರ್, ನಮ್ಮ ಕರ್ತವ್ಯ. ಬೊಕ್ಕ ಹೆಲ್ಪ್ ಲೈನ್ ಟೀಮ್ ದ ಬಗ್ಗೆ ಪನೋಡ ಓಕೆ, ಯಾತಿನ ಮಟ್ಟುಡ ಟೀಮ್ ಹೆಲ್ಪ್ ಲೈನ್ ಪಾಪದ ಕೊಲ್ಲಿರು ಮಸ್ತ್ ಬಡ ರೋಗಿನ ಕೊಲ್ಲಿರು ಅಕ್ಲಿನ ಇಂಕುಲು ನಾಡು ಪಟ್ಟದು ಅಕ್ಲಿನ ಒಂಜಿ ಅಕ್ಲಿಗೆ ಒಂಜಿ ಚಿಕಿತ್ಸೆಗೆ ಇಂಕುಲು ಜಾತ್ರೆದವಳು ವೇಷ ಬಾರ್ದು ಪಣ ಒಟ್ಟುವಂತ ಕೊಲ್ಪ ಒಂಜಿ ಬಾರಿ ಖುಷಿದ ವಿಷಯ, ಮಸ್ತ್ ಖುಷಿ ಆಗ್ತದೆ, ನೆಮ್ಮದಿ ಉಂಟು ಅಂದು ಸರ್. ಯಾನ್ ಈ ತಂಡದ ಒಂದು ಸದಸ್ಯೆ. ಓಕೆ, ಯಾನ್ ಈ ತಂಡಗೂ ಸೇರ್ಲಿ ಪಂಡ ಎಂಕಲ್ನ ಬಜ್ಜಿ ಗುರುಪುರ ಕೈಕಮ್ಮದ ಮಹೇಶ್ ಬಂದವನಿಗೆ ಕ್ಯಾನ್ಸರ್ ಪೇಷಂಟ್ ಗುರುತಿಸಿದ ಅರೆಗೆ ಅನ್ನ ಚಿಕಿತ್ಸೆಗೆ ಕಾಸ್ಕೂರು ಬಂದು ಒಟ್ಟಿಗೆ ಅನ್ನಗ ಯಾನನ್ನು ಗುರುತಿಸಾರು ಮಹೇಶರು. ಅಂಚೆ ಇಂಕುಲು ಮಹೇಶರು ಕೈಕಂಬ ಅರ್ನ ಕ್ಯಾನ್ಸರ್ ದನಿಕ್ಕಾದ್ರೆ ಇಂಕುಲು ಕಚ್ಚಿರೋಡು ವೇಷ ಪಡೆದು ಅರೆಗೆ ಪಣ್ಣವಂತ ಒಟ್ಟಿಗೆ ಮಲ್ಪೊಯ್ಯ ಐದು ಬೊಕ್ಕ ಕುಳ್ಳದ ವೇಟ್ಪೇಟೆ ಮನ್ನಗು ವೇಟ್ಪೇಟದ ಪಕ್ಕಶೇರ್ನ ಒಂಜಿ ಗಾಲೆಗೆ ಹುಷಾರ್ ಜನ ಅರೆಗೊಂತೆ ಹೆಲ್ಪ್ ಮಲ್ಪರ ಪಣ ಒಟ್ಟಿಗೆ ಅಂತ. ಓಕೆ ಓಕೆ ಸರ್, ಈ ರೀತಿ ಒಟ್ಟುಗು ಬೇಲೆ ಮಲ್ತೊಂದು ಸಮಾಜ ಸೇವೆಡು ಒಟ್ಟುಗುಲ್ಲಾರು ಎಂಚ ಸರ್ ಏತ್ ಖುಷಿ ಉಂಡಿರೆ ಒಂದೇತ ಬಗ್ಗೆ ಇನ್ನದ ಬಗ್ಗೆ ಪನೋಡ ಎಂಕಲ್ ಸಾಧಾರಣ ಎಂಕಲ ಎಂಚಿನ ಬೇಲೆತ್ತನಲ್ಲ ಅವೇನ ಪರಿಸ್ಥಿತಿ ಇದು ಈ ಕೆಲಸ ಬಂದಾಗ ಈ ಕೆಲಸಕ್ಕೂ ಮುಂದೆ ದುಂಬೋದು ಖಂಡಿತವಾದ ಮತ್ತೊಂದಲ್ಲ ಈ ಬೇರೆ ಮಸ್ತ್ ಖುಷಿ ಹಾಕೊಂಡು ನೆಮ್ಮದಿ ಇಟ್ಕೊಂಡು. ಓಕೆ, ಹೆಂಗೆ ಬಂದ ಇಂಡಿವಿಜುವಲ್ ಒಂದು ಪಾತ್ರಗಳಿಗೆ ಎನ್ಸ್ಕೊಂಡು ಬಂದಾಗ ಇಂಚಿನ ಒಂದು ವೇದಿಕೆ ಸ್ಟೇಜ್ ಸಿಗಿದಿದ್ದೀವಿ ಮಹೇಶ್ವರೊಟ್ಟಿಗೆ ಸೇರಿದು ಇಂಚಿನ ಪಾತ್ರಗಳಿಗೆ ಎಲ್ಪ್ ಮಾಡ್ಕೊಂಡು ಬಂದ ಒಂದು ಆಯ್ನ ಒಂಜಿ ಮಸ್ತ್ ಖುಷಿ ಹಾಕೊಂಡು. ಖಂಡಿತ ಸರ್. ದಾದ ವಿಶ್ಮನ್ ಪೋರ್ ಇರ್ನಾನೆ ನಿಖಲ ಪೂರೇರ್ನಲ್ಲ ತಂಡ ಅಂದು ದಾದ ವಿಶ್ಮನ್ ಪೋರ್ ನಿಖಲನೆ ತಂಡ ನಿಖಲ ಪೂರ ಸೇರ್ದು ಖುಷಿಟ್ ಪಾತ್ರೋಡು ಈ ಸಂದರ್ಭ ದಾದ ವಿಶ್ಮನ್ ಪೋರ್ ಅಂದು ವಿಶ್ವ ಬಣ್ಣ ಅಂಗೆಲ್ಲ ಮಹೇಶಾಮಿ ಉಳ್ಳಿರು ಧನ್ವಂಜನ್ ಉಳ್ಳಿರು ಕಂಡೀಷನ್ ಅಂತ ಮಕ್ಕಳು ಮುಂಜಾನೆ ಕುಳ್ಳಾದಾರೆ. ಪಿರೋಡು ಮತ್ತೊಂದು ಧನ್ವಂಜನ್ ಬಣ್ಣ 200-300 ಜನ ಸದಸ್ಯರು ಉಳ್ಳಿರು ಆಂಜೋಲು ಬಂಜೋಲು. ಓಕೆ, ವಿಶೇಷ ಬಂದ್ರೆ ಯಾನ್ ದಾಲ ಪಂಡ ಎನ್ನುಜಿ ಅಂಡ ಎಂಕುಲು ನನಾತ್ ಇಂಗಿನ ಪಾಪದಾಗ್ಲಿಗೆ ಬಂಗದಾಗ್ಲಿಗೆ ಹೆಲ್ಪ್ ಮಾಡ್ಕೊಂಡು ಪಂಡ ಈ ಟೀಮ್ ಮನಸ್ಸತ್ತಂದೆ ಬೊಕ್ಕ ಎಂಗ್ಲಿಗೆ ಪೂರ ಈ ಇತ್ತಿನ ತಂಡದಾಗ್ಲಿಗೆ ಪೂರ ಎಲ್ಲ ಸುಖ ಸಂಪತ್ತು ಆರೋಗ್ಯ ಪಾಲನೆ ಹೊರಡು ಬಂದೇ ನಟನ್ ನಾತೆ. ಖಂಡಿತ ಧನ್ಯವಾದ ಸರ್, ಕರೆ ಮಾಡ್ತೀನಿ. ಲಾಸ್ಟ್ ಟೈಮ್ ಮೂರನೇ ಎಂಕುಲು ಒಂಜಿ ಇಲ್ಲ ಮತ್ತ ಸರ್ ಒಳ್ಳೆ ಪಾಯಿಂಟ್ ಒಂಜಿ ಓಕೆ ಪೂರಿನ ಸಾಗರಡು ದಾಂಡ ಸಾಗರಡು ಇಲ್ಲ ಮತ್ತೊಂದು ಒಟ್ಟಿಗೆ ಮತ್ತೆ ಹಸ್ತಾಂತರ ಮಾಡ್ಕೊರಿಯ. ಖಂಡಿತ ಸರ್, ಖಂಡಿತ ಇನ್ನ ಬಗ್ಗೆ ಪೂರ ಕಾರ್ಯಕ್ರಮ ನಮ್ಮ ಪಾತಿರಿರಲ್ಲ ಇರ್ನ ಪ್ರೀತಿ ಇಂಚೆನೆ ಇಪ್ಪಾಡು ಸ್ಪಂದನದ ಮಿತ್ತಲ. ಧನ್ಯವಾದ ಸರ್. ಓಕೆ ಓಕೆ ಸೊ ಯಾನು ವೇಷದ ತಯಾರದ ಬಗ್ಗೆ ನಿಶಾಂಡ ಪಾತ್ರ ಹೊಂದಿತ್ತೆ. ನಿಶಾನ್ ಪಾಲನೆ ಎಂಚ ಆ ತಯಾರಿ ಆಪ್ನೈಟ್ ಏತ್ ಬೇಲೆ ಮಲ್ಪೂರ ನಿಕ್ಲೈನ ಪಿರಾವಡು ಅಂಚ ಅವೇ ಮೈಸನ್ನೆ ಪನ್ಲೆಗನ ರಾಕ್ಷಸ ವೇಷ ಬ್ಲೂ ಪ್ರಿಂಟ್ ಅದು ರೆಡಿ ಆದ ಇತ್ತೆ ಐಕ್ ಪೇಂಟ್ ಹಾಕುನ ಅವಡು ಬೊಕ್ಕ ಐಕ್ ಬೋರ್ಡ್ ಹಾಪುನ ವಸ್ತ್ರ ಅವಡು ಅವೇನು ಪೂರ ಮೈಸನ್ನೆ ಸ್ಟಿಚ್ ಮಾಡ್ತು ಕೊರಿಯರು. ಮೈಸನ್ನೆ ಒಂಜಿ ರಾತ್ರಿ ಪಗೆಲ್ ಕುಲೊಂದು ಸ್ಟಿಚ್ ಮಾಡ್ತದು ಕೊಡ್ದು ಅಲ್ತು ಬೊಕ್ಕ ವೇಷ ರೆಡಿ ಅನ್ ಆ ವೇಷ ಪನ್ಪುನ್ ತೂಯರ ಖುಷಿ ಹಾಕೊಂಡು ಆಂಡ ಆಯ್ತು ಉಲಾಯ್ದ ಬಂಗ ಪಾಡ್ನೆ ಆಗುತ್ತೆ ದೇಪಂಡ ಆ ಯಾನ್ ಆ ಒಂಜಿ ಅರ್ನ ಸೇವೆ ಆನಾಗ ಆರನ ಕೈತಳ್ಳಿ ಉಪ್ನಾಗ ಉಲಾಯ್ಡ್ ಬೇಯ್ಪುನ ಆವಾಡು ಆ ದೊಮ್ಮುದ ಪೆಟ್ಟು ಎಸ್ ಎಸ್ ಪಾತಿರ್ಗ ಸರ್ ಒಂಜಿ ಕರೆ ಉಂಡು ಕರೆ ಕಟ್ಟಂಡು ಆ ದೊಮ್ಮುದ ಪೆಟ್ಟುದ ನಡುಟು ಐನೊಲಾಡ ಆತ್ ಬೆಚ್ಚ ಒಂದಿಪ್ಪುಂಡು ಬೆಗರ ಒಂದಿಪ್ಪುಂಡು ಐನು ಸಹಿಸೊಂದಕ್ಲು ಉಂತುದೇರು ಒಂದು ಸಮಾಜ ಸೇವೆಗೋಸ್ಕರ. ಸೊ ಒಂಜಿ ಕರೆ ಉಂಡು. ಹಲೋ ಹಲೋ ನಮಸ್ತೆ ಸರ್. ನಮಸ್ತೆ, ಇರ್ನ ಪುದರ್ ಒಲ್ತು ಕರೆ ಬಂತು. ಹೆಲ್ಪ್ ಲೈನ್ ತಂಡದ ಸದಸ್ಯ ಚಿಕ್ಕಮಗಳೂರು ಬ್ರಾಂಚ್. ಖಂಡಿತ ಸರ್.
ಪಾತಿರ್ಲೆ ಸರ್ ಹಾ. ತಂಡದ ಮೂಜಿ ಜನ ಇನಿ ಉಳ್ಳೇರು ಅಂದ ಸರ್ ಸುರುಕು ನಮ್ಮ ನಿಶಾನ್ ಅಂಚನ್ ನಮಸ್ತೆ ನಿಶಾನ್ ಅಂಚನ್ ಸರ್. ನಮಸ್ತೆ. ಅಂಚೆ ನಮ್ಮ ಧನು ಅಂಚನ್ ಸರ್ ನಮಸ್ತೆ. ಅಂಚೆ ಮಹೇಶ್ ಅಂಚನ್ ಅಮೀನ್ ಸರ್ ನಮಸ್ತೆ ಸರ್. ಏನು ದಾದ ಪಂಡ ಮೊಕ್ಕಲೊಂಜಿ ಪ್ರಾಮುಖ್ಯತೆ ಎಂಕಲೇನೊಂಜಿ ಹೆಲ್ಪ್ಲೈನ್ ತಂಡ ಎಡ್ಡೆ ರೀತಿ ನಡತೊಂದು ಓಕೆ ಒಂಜಿ ಸಕ್ಸಸ್ಗೆ ನನಾತು ಕೇಲೆಗ್ ಮೊಕ್ಕಲು ಪ್ರಮುಖರು ಮೊಕ್ಕಲು ಕಾರಣ ನನಾತು ಎಂಕ್ಲು ಹೆಲ್ಪ್ ಮಲ್ಪರೆ ಅದು ರೆಡಿ ಆದುಲ್ಲ ಅಂಚನೆ ಆ ದೇವೇರ್ಲತೆ ನನಾತಕ್ಲೆಗ್ ಅವಕಾಶ ಸಾರಿ ಆ ಒಂಜಿ ಶಕ್ತಿ ಕೊರಡು ಉಂಟು ಸರ್. ಶಕ್ತಿ ಕೊರಡ ಅಂತ ಸರ್ ಖಂಡಿತವಾಗಿ. ನಮ್ಮ ನಿಶಾನ್ ಅಂಚನ್ ಸರ್ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಆರೊಂಜಿ ಎಂಕಲೊಟ್ಟು ಬಿಲ್ಲೇರು ಅಂಚನೆ ನಮ್ಮ ಧನುವನ್ನೆಲ್ಲ ಎಂಕಲೊಟ್ಟು ಬಿಲ್ಲೇರು ಮಸ್ತ್ ಖುಷಿ ಆಪುನಿ ಒಂಜಿ ಟೀಮ್ ದೊಟ್ಟ ಎಂಕಲ್ಲ ಉಲ್ಲ ಪಂಡ್ರೆ ಎಂಕ್ಲೆಗ್ ಪ್ರೌಡ್ ಫೀಲ್ ಆಪುನ್ ಸರ್ ನಿಜವಾದ್ಲ. ನಿಖಲ್ನಂಚಿನ ಸೇವೆ ಮನ್ಪುನ ಸ್ವಯಂ ಸೇವಕರು ಈ ತಂಡದ ಒಂಜಿ ಶಕ್ತಿ ನಿಖಲ್ ಪೂರ ಒಟ್ಟುಗಿತ್ತಿನಟ್ಟು ಈ ತಂಡ ಪನ್ಪುನೊಂಡು ದುಂಬು ಪೋವೊಂದುಂಡು ಸರ್. ಅಂದ್ ಖಂಡಿತ ಸರ್ ಖಂಡಿತ ಬೊಕ್ಕ ಒಂಜಿ ದಾದ ಪಂಡ ದಯದೀದು ಏರ್ ಮಾತ ತೂವಂದುಲ್ಲಾರು ದಯವಿಟ್ಟು ಎಂಕಲ ಒಂಜಿ ಫೇಸ್ಬುಕ್ ದ ಒಂದಕ್ಕೆ ವಾಟ್ಸಪ್ ಗ್ರೂಪ್ಗು ಜಾಯಿನ್ ಆಲೆ ನಿಕ್ಲೆ ಕೈ ಟಾಪಿನಾತ ಹೆಲ್ಪ್ ಮಾಡ್ಲಿ ನನಾತು ನಮ್ಮ ಕೈಯಲ್ಲಿ ಹೆಲ್ಪ್ ಆವಡು ಜನಕ್ಲೆಗ್ ಪಂದೆ ಇನ್ನೊಂದು ಅಭಿಪ್ರಾಯ. ಖಂಡಿತ ಸರ್ ಧನ್ಯವಾದ ಸರ್ ಕರೆ ಮಲ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ವೇಷದ ಉಲೈಡ್ ಬೆಗಪುಂಡು ಅಂಚನೆ ಆ ಒಂಜಿ ತಾಳ್ಮೆ ಬೋಡ ಆಪುಂಡು ಸಹನ ಶಕ್ತಿ ಬೋಡ ಆಪುಂಡು ಸೊ ಐನ ಬಗ್ಗೆ ಪಲ್ನಿ ಸೊ ಈ ವೇಷ ಪಾಡ್ನಾಗ ವಾರಿತಿರ ಪಂಡ ಯಾನೈಕ್ ಬಲಸಿನ ಮೆಟೀರಿಯಲ್ 10 mm ದ ಫೋಮ್ ಅವು ಈತದ ಪೊಪ್ಪುಂಡು ಅವು ಅಬ್ಬರೆಲ್ಲ ತೋಜಂಡು ಒಟ್ಟಿಗೆ ಆಯ್ತು ಉಲ ಗಾಳಿ ಪೋ ಫುಲ್ ಬಂದು ಆ ಗಾಳಿ ಪೋನಿಪ್ನಾಗ ಪಾಡ್ನಾಗಾರ ಎಂತುನಾಗ ಖುಷಿ ಆಪುಂಡು ಅವು ದೆಪ್ಪುನಾಗ ಫುಲ್ ಬೆಗರ್ ಚಂಡಿ ಮುದ್ದೆ ಅದು ಮೇಯ್ ಪೂರ ಬೇಯ್ತದ ಅದು ಅರೆಗ್ ಬಾಜಲಾನ ನೀರು ಕೊರ್ರಲ್ ಪೂರ ಎಂಕ್ಲು ಕೈತಲಿತ್ತು ಅಪ್ಪಗ ಅರ್ನ ಒಂಜಿ ಸ್ಥಿತಿ ತೂನಾಗ ಗೊತ್ತಾಪುಂಡು ಪಂಡ ಆತ್ ಬಂಗೊಂಡು ವೇಷ ಪಾಡ್ನ ಅಂದ ಉಲೈಡ್ ಬಾಯ್ಲ ಒಂದಿಪ್ಪುಂಡು ಪಂಡ ಒಂಜಿ ಪೂರ ಬಂದು ಮಂತದಿನಾಗ ಒಂಜಿ ವ್ಯಕ್ತಿಗೆ ಎಂಚ ಆಪನ್ ಒಂದು ಕಾಂಡೆ ಇಡ್ತು ಬಯ್ಯ ಒಂಜಿ ಕರೆ ಉಂಡು ಸರ್ ಒಂಜಿ ಕರೆ ಉಂಡು. ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಂತೊಂದುಲ್ಲ ಖಂಡಿತ ಸರ್ ಪಾತಿರೋಡು ನಮ್ಮೊಟ್ಟಿಗೂ ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರಲ್ಲಿ ಮೂಜಿ ಜನ ಅತಿಥಿಲು ನಮ್ಮ ಸ್ಟುಡಿಯೋಡುಲ್ಲಿರು ಅಂದಂದೆ ಮೂಜಂತ ಬಗ್ಗೆ ಪನೋಡುವಂಡಲ್ಲ ಪಾತಿರ್ನು ಕಮ್ಮಿ ಓಕೆ ಬೇಲೆಕ್ಲು ಮಂತೊಂದು ಪುನಃ ಮಸ್ತ್ ಉಂಡು ಐತ ಮುರಣಿಗೆ ಒಂಜಿ ಪಾಪದಕ್ಲಿಗೆ ಒಂಜಿ ಇಲ್ಲು ಕಟ್ಟದ ಕೊರ್ಪುನ ಬೇಲೆ ಮಂತೀರಿ ಇಂಚಿನ ಅನೇಕ ಬೇಲೆಲ್ಲ ನಕ್ಲು ಮಂತೊಂದುಲ್ಲೇರು ಕಣ್ಣುಗೆ ತೋಜ್ಜಿ ಬೇರೆಗ್ಲವು ಓಕೆ ಇನಿ ಸ್ಪಂದನ ಟಿವಿ ಅಂಚಿನಕ್ಲೇನು ಕಂತದ ವೇದಿಕೆ ಇಟ್ಕೊಳ್ಳ ಅದೊಂದು ಗುರುತಿಸೋದನ್ನು ಸಮಾಜ ಬಂಡಂದನ್ನು ಸ್ಪಂದನ ಟಿವಿಗೆ ನಿಜವಾಗ್ಲ ಧನ್ಯವಾದ ಪನೋಡು ಖಂಡಿತ ಸರ್. ಬೊಕ್ಕ ಮಹೇಶ ಮೀನಾವಾಡು ಅದು ನನ್ನ ಧನ್ವಂಜನ ಅವಾರ್ಡ್ ಅತ್ತನ ನಿಶಾಂತ್ ಅವಾರ್ಡ್ ಎಡ್ಡೆ ಬೇಲೆ ಮಂತೊಂದುಲ್ಲೇರು ನನಾತಾಗ್ಲಿರ್ದು ಸಮಾಜದ ಬೇಲೆ ಆವೋಡು ಸಮಾಜ ಆಕ್ಲೇನು ಗುರುತಿಸ ಆವೋಡು ಪ್ರತಿಯೊಂಜಿ ನೆಟ್ಲ ಆಕಲು ನನಾತು ದುಂಬು ಬರಡು ಅನ್ಪಿನ ಶುಭ ಹಾರೈಕೆ ನಮ್ಮ ಖಂಡಿತ ಸರ್. ಸೊ ನಿಖಲ್ನ ಪ್ರೀತಿ ನಿಖಲ್ನ ಸಹಕಾರ ಪೂರ ಈ ತಂಡದ ಮಿತಿ ಇಂಚಿನ ಇಪ್ಪಾಡಂದು ನಮಲಕ್ಕೆ ಏನು ಅನ್ನುವ ಧನ್ಯವಾದ ಸರ್ ಕರೆ ಮಲ್ತೀನಿ. ಖಂಡಿತವಾದ ಲಗ್ನೊಟ್ಟಿಗೆ ಎಂಕ್ಲೆ ದುಂಬು ಬೋವಿನ ಯೋಗ ಉಂಡು ಬಂಡ ಎಂಕ್ಲೆ ಖುಷಿ ಆಗುಂಡು ಮಸ್ತ್. ಖಂಡಿತ ಸರ್ ಧನ್ಯವಾದ ಸರ್ ಕರೆ ಮಲ್ತೀನಿ. ಥ್ಯಾಂಕ್ ಯು. ಜನತ ಪಂಡ ಈ ಸಮಾಜ ಸೇವೆನ ಮಂತೊಂದ ಒಂಜಿ ಮುಖ್ಯ ವಾಹಿನಿ ಹಿಡಿಪುನಕಲ್ನ ಒಂಜಾತು ಸಹಕಾರ ಇತ್ತಿನ ಒಂಜಿ ತಂಡ ಒಂಜಿ ಸಮರ್ಥವಾದ ಎದುರು ಪೋಯರೆ ಸಾಧ್ಯ ಉಂಟು. ಸೊ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನೆದ ಬಗೆಟ್ಗೆ ಏನೋಡಾಂಡ ಸೊ ಓ ರೀತಿದ ಕಾರ್ಯಕ್ರಮ ಪೂರ ಆ ಒಂದು ಬತ್ತನಂದು ಏನೋಡು ಏನ ನಡುಟು ಒಂಜಿ ಕರೆ ಉಂಡು ಸರ್. ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಂತೊಂದುಲ್ಲಾರ ಪನುಡು ಇರು ನಮ್ಮೊಟ್ಟಿಗೂ ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರಲ್ಲೇರು ಮೂಜಿ ಜನ ಅತಿಥಿಲು ನಮ್ಮೊಟ್ಟು ಜಾಯಿನ್ ಆತಿರು. ನಮಸ್ಕಾರ. ಪಲ್ಲೆಮ್ಮ ಹಲೋ ಪಾತಿರ್ಲಿ ಎಸ್ ಪಾತಿರ್ಲಿ ಖಂಡಿತ ಇರ್ನ ಈ ಕೋರಿಕೆನೆ ಆ ದೈವ ದೇವರು ಈ ತಂಡಗ್ ಒಂಜಿ ಧೈರ್ಯ ಕೊರ್ಪೇರು ಪನ್ಪುನಂಚಿನ ಪಾತಿರ ಪನೋಲಿ ಇರ್ನ ಪ್ರೀತಿ ಇಂಚಿನ ಇಪ್ಪಡು. ಎಸ್ ಧನ್ಯವಾದ ಸುಲ್ಮೇಲು.
ಏನು ಕಾರ್ಯಕ್ರಮದ ಬಗ್ಗೆ ಊರು ರೀತಿಯ ಕಾರ್ಯಕ್ರಮ ಐನು ಎಂಚ ಆಯೋಜನೆ ಮಲ್ಪುವರಂದಿ ಮಲ್ಲೆ ಸರ್ ಒಂಜಿ ಕಾರ್ಯಕ್ರಮ ಅವಾರ್ಡ್ ಬಂದಾಂಡಗ ಬೇತೆ ಬೇತೆ ಸೇವಾ ಸಂಸ್ಥೆ ಉಂಡು ಮಕ್ಕಳ ಮಾಹಿತಿಗೆ ಏನನ್ನುವ ಇತ್ತೆ ಫೋನ್ ಮಾಡ್ತೀನಿ ಸವಿತಾ ಕಾಂಚನ್ ಎಂಗಲ್ ಇನ್ಸ್ಪಿರೇಷನ್ ಆರ್ ಎಂಗ್ಲಿಗೆ ಅಂಚನೆ KR ಶೆಟ್ಟಿ ಎಂಗಲು ಒಂಜಿ ಯೋಜನೆ ಇಂಚೆ ಮಲ್ತಂದುಲ್ಲ ನಾನು ಎಂಚೆ ದುಂಬು ಕೊನೋಲಿ ಈತಿ ಎಂಕಲ್ ಒಂಜಿ ಯೋಚನೆ ಉಂಡು ಅದೇ ನನ್ನ ಎಂಚೆ ಕೊನೋಡು ನಾನು ಎಂಚೆ ಎಂಡು ಮಲ್ಪೊಡು ಓಕೆ ಎನ್ನ ಈಗಲೇ ಮಾತ ಸೇವಾ ಸಂಸ್ಥೆ ಅವಾರ್ಡ್ ಎಕಡೆ ಪ್ರಶಾಂತ್ ಅನ್ಯ ಅವಾರ್ಡ್ ಶಿವಾಯ್ ಫೌಂಡೇಶನ್ದ ಬೇತೆ ಬೇತೆ ರೀತಿ ಒಂಜಿ ಗೈಡ್ಲೈನ್ಸ್ ಕೊಡ್ತಾರೆ ಇಂಚ ಮನ್ಪ್ಲೆ ಅವು ಒಂಜಿ ಒಂಜಿ ಎಂಗಳೊಂದು ದುಂಪು ಹೋಣಾಗ ಒಂಜಿ ಒಂಜಿ ಶೋಕದ ಗೈಡ್ಲೈನ್ಸ್ ತಿಕ್ಕಿನಾಗ ನಮಗೆ ಆ ಸೇವೆನು ಬಕ್ಕಲ ಅಂತ ಶೋಕ್ ಮನ್ಪರೆ ಅಂತ ಅವಕಾಶ ಒಂದುಂಡು ಅಂಚಾದ ಒಂಜಿ ಮಾತಿನ ಗೈಡ್ಲೈನ್ಸ್ ದೇಶ ಒಂದು ಒಂಜಿ ಅಚ್ಚುಕಟ್ಟೈನ ಒಂಜಿ ವ್ಯವಸ್ಥೆ ಒಂಜಿ ಯೋಜನೆ ಪೂರ ಕಂಪ್ಲೀಟ್ ಮಾಡ್ತಂದು ಇರ್ತದೆ. ಓಕೆ ಓಕೆ ಸೊ ಯಾನಿರಡಕ್ಕೆ ನೋಡು ಕಾರ್ಯಕ್ರಮದ ಬಗ್ಗೆ ಪನ್ಪುಂಡು ಪಂಡ ಓ ರೀತಿದ ಪಂಡ ಒಂಜಿ ಆತ ಸೇವೆದ ಪಂಡ ಭೌತಿ ಭಿಕ್ಷಾಂ ದೇಹಿಪು ಆ ರೀತಿಯ ಬೇತೆ ಬೇತೆ ಸೇವೆಲಿ ಇದ್ದಿಪ್ಪು ಐನ ಒಂಚೂರು ವಿಭಾಗವಾರ ಮನ್ಪುಂಡ ಓ ಪೂರ ಉಂಡು ಐನ ನಡು ಕೊಂಚ ಕರೆದಿತ್ತು ಸರ್. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಓಲ್ತು ಕರೆ ಮಲ್ತೊಂದುಲ್ಲ ನಮಸ್ತೆ ಸರ್. ಸರ್ ಪುದರ್ ಓಕೆ ಪಾತಿರ್ಲಿ ಸರ್. ಓಕೆ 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 ಸರ್ ಇರ ಧ್ವನಿ ಸರಿ ಅದಕ್ಕೆ ಏನೊಂದಿಜ್ಜಿ ಸರ್. ಹಲೋ ಪಾತಿರ್ಲಿ ನಮ್ಮೊಂದು ಮಲ್ಲ ಕಡೆಯಿಂದ ದುಪ್ಪಂಡ ಮತ್ತು ಪಾಪದ ಅಂದ ಸರ್ ಮಹೇಶಮ್ಮನ ವಿಷಯ ಬಂದ ನಾಲ್ಕು ಭಯ ನಾಳೆ ಒಳ್ಳೆ ಪಕ್ಷಿ ಗಂಟೆ ಪದನಾಡು ಗಂಟೆ 1 ಗಂಟೆ ನಿರಂತರ ದೇಶ ಪಾಡ್ದು ಓಕೆ ಕುಟುಂಬ ಜೀವನ ಸ್ಪಂದಿಸ ನಾವು ಮಾತಾಡೋದು ಸಾಧ್ಯ ಸಂಬಂಧ ಮಾತ್ರ ಸಾಧ್ಯ ತೊಟ್ಟು ಬಗ್ಗೆ ಸಕ್ತಿಯಿಂದ ಜನ ಬಂದೆ ಓಕೆ ಆ ಕೆಲಸ ಬಿಡುದಿಲ್ಲ ಮುಚ್ಚು ಭಂಗ ಬರ್ತದೆ ಪೋಸ್ಟರ್ ಕೊಂಚ ಹೆಚ್ಚಿನ ಬೋರ್ಡ್ 11 ಗಂಟೆ 12 ಗಂಟೆ ನಿರಂತರವಾದ ಸೇವೆ ಮಾಡ್ಕೊಂಡು ಆಸಕ್ತಿಗಳ ಒಂದು ವಿಶೇಷವೇನು ಸಕ್ತಿಲ್ಲ. ಓಕೆ ಆಯ್ತು ನಿಶಾನ ಬಗ್ಗೆ ತುಂಬಾ ಒಂದು ಸಂಸ್ಥೆ ಸಮಯ ಕೊಡ್ತೇವೆ ಒಂದು ಬೇಕತೆ ಅಂತೀನಲ್ಲ. ಓಕೆ ಓಕೆ ಖಂಡಿತ ಸರ್ ನಿಖಲ ಮಾತಿನಲ್ಲ ಪ್ರೀತಿ ಇಂಚಿನ ಇಪ್ಪಾಡ ಧನ್ಯವಾದ. ಸೊ ಈ ಕಾರ್ಯಕ್ರಮ ಕರೆ ಮಾಡ್ತಾರೆ ಒಂಜಿ ಆತು ಧ್ವನಿತ ಅಡಚಣೆ ಆ ಒಂದು ಇತ್ತು ಖಂಡಿತ ಇನ್ನ ಪ್ರೀತಿದ ಪಾತ್ರ ಮಕ್ಕಳ ಮನಸ್ಸು ಮುಟ್ಟುದನ್ನು ಪನ್ಪನ ಪಾತ್ರ ದೊಡ್ಡದು ಕಾರ್ಯಕ್ರಮದ ಬಗ್ಗೆ ಪಾತ್ರ ಅಂತ ಸರ್ ಧನ್ವಂಚ ಪಾತ್ರ ಎಂಗಿತ್ತು ಕೆಲವು ಇತ್ತೆ ಮಸ್ತ್ ಕೇಸ್ ಪೂರ ಬರೋನುಂಡು ಎಂಜಿ ಎಲ್ಲ ಇಂಜೆ ಬಂಗಡಲ್ಲಿ ಹೆಲ್ಪ್ ಆವಡ್ ಬಂದು ನಮ್ಮ ಪಕ್ಕ ಕೊಂಜಿ ವೆರಿಫಿಕೇಶನ್ ಟೀಮ್ ಬಂದು ಮಲ್ದ ಅಲ್ಪ ಪೋದು ಒಂಜಿ ವೆರಿಫಿಕೇಶನ್ ಮಲ್ಪ ಪಂಡ ಅಕಲೆ ಕೊರೋಲಿಯ ಬಟ್ ಓ ಮಾನದಂಡ ಇಪ್ಪುಂಡು ಅಲ್ಪ ಓ ರೀತಿ ಎಂಚ ಅಲ್ಪ ಬಣ್ಣಗ ಅಕಲ್ ಒಂಜಿ ಇಕಾನಮಿಕಲ್ ಎಂಚೆ ಒಳ್ಳೆ ಇರ್ತು ಫಸ್ಟ್ ಅಕಲಿಗೆ ದಾದ ಸಮಸ್ಯೆ ಆ್ಯಕ್ಚುಲಿ ಉಂಡ ಇಜ್ಜ ನನ್ನ ಅಲ್ಪ ಅಕಲಿ ನಮ್ಮ ದಾದರ್ ನಮ್ಮ ಸೈಡ್ ಮನ್ಪೋಲಿ ಅವತ್ತಂದೆ ಅಕಲಿದೆಲ್ಲ ಸರ್ಕಾರಿ ನೆಡ್ದಲ್ಲ ದೆಪ್ಪರೆ ಸೌಲಭ್ಯ ದೆಪ್ಪರೆ ಆಪುಂಡ ಬರು ತೂಪ ಅಕಲಿಗೆ ದಾದ ಸಾಧ್ಯತೆ ಹೆಜ್ಜಿ ಬಂದಾಗ ನಮ್ಮ ಉಲ್ಪ ಒಂಜಿ ಯೋಜನೆ ರೆಡಿ ಮನ್ಪುವ ಸರ್ಕಾರಿ ಸೌಲಭ್ಯ ದೆಪ್ಪರೆ ಆಪುಂಡ ಅಲ್ಪಲ್ಲ ಒಂಜಿ ಪ್ರಯತ್ನ ಮನ್ಪುವ ಅಲ್ಪ ಪೋನಾಗ ಅಕಲಿಗೆ ಗೈಡ್ಲೈನ್ಸ್ ಕೊಡ್ದು ಅಡೆ ಎಂಕಲ್ಲ ಪೋದು ತರ ಮಲ್ಪರೆ ಆಪುಂಡ ತೂಪ ಐಟಿ ಮಲ್ಪರೆ ಆಪುಂಡ ತೂಪ ದೇಪಣ ಸರ್ಕಾರಿ ಸೌಲಭ್ಯ ಮಸ್ತ್ ಉಂಡುತ್ತೆ ಐಟಿ ಎಂಗಲು ಕೆಲವೊಂಜಿ ಐಟಿ ಕೆಲವೊಂಜಿ ಯೋಜನೆ ಕೆಲವು ಮಾಹಿತಿ ಕೊಡ್ದು ಅವೈಟೆ ಕೆಲವೊಂಜಿ ಮಲ್ದ ಅವಿನ ಯೋಜನೆ ಗ್ರೇತುಂಜ ಬಟ್ ಅವಿನ ಅಂಚೆ ಮಲ್ದ ಬೊಕ್ಕ ಏರಿಗೆ ಸಾಧ್ಯತೆ ಇಜ್ಜಿ ತುಲೆ ಅಕಲೆ ಮಮ ಯೋಜನೆ ಮಲ್ದ ಮತ್ತೆ ಇಲ್ಲಿ ಕಠಿಣ ಅಂಚೆ ಅಕಲಿಗೆ ಸರ್ಕಾರಿ ಸೌಲಭ್ಯ ಸಾಧ್ಯತೆ ಇಜ್ಜಿ ದಾಲ ಅಕಲ್ಡ ಡಾಕ್ಯುಮೆಂಟ್ ದಾಲ ಇಜ್ಜನ್ ಪಾಪದ ಅಕಲ್ಡ ದಾದ ಐತ ಬಗ್ಗೆ ನಾಲೆಜ್ ಇಜ್ಜಿ ದಾದ ಬೋರ್ಡು ದಾದ ಇಂಚಿನ ಕೊಡು ಅಲ್ಪ ನಮ್ಮ ಒಂಜಿ ಇಲ್ಲಿ ಕಟ್ಟಿನ ವ್ಯವಸ್ಥೆ ಮಲ್ತ. ಸೊ ಮುಲ್ಪ ರಡ್ಡು ರೀತಿಯ ಬೇಲ ಮಂತುಲಾರು ಈ ಸರ್ಕಾರಿ ಸೌಲಭ್ಯ ಏರಿಗೆ ತಿಕ್ಕೊಂಡು ಅಕ್ಲೆಗೆ ಆ ಸೌಲಭ್ಯ ನೆಂಚ ದೆತೊನ್ನು ಪನ್ಪನ ಅಂಚನೆ ಸೌಲಭ್ಯ ಇಜ್ಜನ್ ಅಕ್ಲೆಗೆ ಈ ರೀತಿ ಸಹಾಯ ಮಂತೊಂದುಲ್ಲ ಕರೆ ಉಂಡು ಸರ್. ಹಲೋ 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 ನಮಸ್ತೆ ಇನ್ನ ಪುದರ್ ಉಲ್ತು ಕರೆ ಮಂತೊಂದುಲ್ಲ ರವೀಂದ್ರ ಸೂಟ್ರಪೇಟ ಬಲ್ಲೆ ಮತ್ತೆ ಟಿವಿ ಚೂರು ದೂರ ಬರ್ತಾನೆ ಬಾರಿ ಪೊರ್ಲಾಪ ಸರ್. ಓಕೆ ಸೊ ನಮ್ಮ ಹೆಲ್ಪ್ ಲೈನ್ ಸೇವಾ ತಂಡ ಮಂಗಳೂರು ನಮ್ಮ ಸ್ಟುಡಿಯೋಡಲ್ಲಿರಿ ಸರ್. ಖಂಡಿತ ಪಾತಿರ್ಲಿ ಸರ್. ದಾದಾಜಿ ಮಾನುಕ ಬೊಳ್ಳೆಲೆಗೆ ಮಸ್ತ್ ಸೊಲ್ಮೇಲು 3 ಜನಕ್ಕೆ ಕುಲ್ದಿನಕ್ಲೆಲ್ಲ. ಓಕೆ ಹಲೋ ನಿಗಲ ಧ್ವನಿಗೆ ಏನೊಂದಿಜ್ಜಿ ಬೊಳ್ಳೆಲೆಗೆ ಮಸ್ತ್ ಸೊಲ್ಮೇಲು ಒಂದು ನಮಸ್ತೆ ನಮಸ್ತೆ ಬನ್ಲೆ
ಮಹೇಶ್ ಬಕಾಕ್ಲ 2 ಜನ ಉಳ್ಳಾರತ್ತೆ ಒಟ್ಟಿ 3 ಜನಕ್ಲ ಅವ ಅಕ್ಲ ಎಡ್ಡೆ ಬೇಲೆ ಮಂತೊಂದುಲ್ಲಾರು ಅಕ್ಲ ಪಾತೆರ ಕಮ್ಮಿ ಕೆಲಸ ಜಾಸ್ತಿ ಪ್ರತಿಯೊಂದಿನ ಫುಲ್ ಅಕ್ಲ ಲೆಂಚ ಕೆಲಸ ಮಂತ್ ತೋಂದುಲ್ಲೆ ಅಕ್ಲ ನಲ್ಲ ದೇವರನ ಆಶೀರ್ವಾದ ಎಡ್ಡಪ್ಪಡ್ ಬಂದು ಯಾನ್ ಖಂಡಿತ ಸರ್ ಇನ್ನ ಪ್ರೀತಿ ಇಂಚಿನ ಪಡ ಆಶೀರ್ವಾದ ಪಡ ಧನ್ಯವಾದ ಸರ್ ಕರೆ ಮಲ್ತೀನಿ ಓಕೆ ಸೊ ಈ ರೀತಿಯ ಬೇಲೆ ಆವೊಂದುಂಡು ಒಂಜಿಮೇಟಿ ಆನ ನಮ್ಮ ಮಹೇಶ್ ಅಮೀನ್ ಅರಡಕ್ಕೆ ನೋಡು ನಮ್ಮ ತಂಡ ಓ ಪೂರ ಜಾಗೆಡ್ ಸಕ್ರಿಯವಾದ ಬೇಲೆ ಅಂತಂದ ಯಾಪಂಡ ಕರೆ ನಮಕ್ ಬೇತೆ ಬೇತೆ ಜಿಲ್ಲೆಡ್ದೆಲ್ಲ ಬರೋದು ಅಂಚ ಅದು ಒಂಜಿ ಕ್ಲಿಯರ್ ಮನ್ಪುಗ ನಮ್ಮ ಈ ಸಂದರ್ಭ ಪಂಡ ಎತ್ತೋ ಜನಕ್ಕೆ ಈ ತಂಡ ಕೇವಲ ನಮ್ಮ ಕುಡ್ಲಾಡು ಮಾತ್ರ ಬೇಲೆ ಮಂತೊಂದುಂಡ ಪನ್ಪುನ ವಿಚಾರ ಕೆಲವರು ಎನ್ನದಿಪ್ಪೇರು ಅಂಡ ನಮ್ಮ ತಂಡ ಬೇತೆ ಬೇತೆ ಕಡೆಗೆ ಸಹಾಯ ಆತು ತಂಡ ಓಲು ಪೂರ ಸಕ್ರಿಯವಾದ ಉಂಡು ತಂಡದ ಒಂಜಿ ಘಟಕಲ ಆದಿಪ್ಪು ಓ ಓ ಜಾಗೆಡ್ ಉಂಡು ಅದು ಮೆಂಬರ್ ನಕ್ಲು ದೂರ ದೂರಲ್ಲೇ ಕುಂದಾಪುರ ಅವ್ರ ಬತ್ತಿನ ಉಡುಪಿ ಈಮೇಟ್ ಕುಂಬ್ಳೆ ಮುಟ್ಟು ಈಮೇಟ್ ಚಿಕ್ಕಮಂಗ್ಳೂರು ಮೂಡಿಗೆರೆ ಒಕ್ಕ ಬ್ಯಾಂಗ್ಳೂರು ಬಾಂಬೆ ಪುರ ಉಳ್ಳೇರು ಅಕುಲು ಕಾಸು ಇಂಗ್ಲೇ ಇಂಜ ಪಾಡ್ನಪ್ಪು ಇಂಕಲ ಪಾಡು ರೆಕೊಂಡು ಓಕೆ ಈ ರೀತಿಯ ವ್ಯವಸ್ಥೆ ಉಂಟು ಓಕೆ ಕೂಡ ನಿಂಗ್ಲ ಸಹಾಯ ಪನ್ಪುನ ಓ ಜಾಗೆಡು ಉಂಡು ದಾಪನ ಈ ಕಡೆ ಚಿಕ್ಕಮಂಗ್ಳೂರುಡ್ಲ ಕರೆ ಬತ್ತನ ಅಲ್ಪ ಸಹಾಯ ಆತನ ಸೊ ಓ ಜಿಲ್ಲೆದ ಒಂಜಿ ಏರ ಅಶಕ್ತಿ ಇರುಳ್ಳಿ ಅಕ್ಲಿಗೆ ಸಹಕಾರ ಕೊಡ್ತಾರೆ ಅವು ಪಂಡ ಇಂಚ ಬರ್ಪುನದ ಎಂಗ್ಲೆ ಕಾಲು ಅಪಗ ಎಂಗ್ಲು ತೂಪ ಅವು ನಿಖಲ್ ಇತ್ತೆ ಚಿಕ್ಕಮಂಗ್ಳೂರು ಮಾತು ಇತ್ತ ನಡೆ ಪೋದೆ ವೆರಿಫಿಕೇಶನ್ ಮನ್ಪೋರ ರೈಟ್ ಒಂಜಿ ಕರೆ ಉಂಡು ಸರ್ ಹಲೋ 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 ನಮಸ್ತೆ ಇನ್ನ ಪೋದರ್ ಓಲ್ತ್ ಕರೆ ಮಂತಲ್ಲ ಯಾನ ಪುತ್ತೂರು ಯೋಗೀಶ್ ಬಾಲದೆ ಓಕೆ ನಮಸ್ಕಾರ ನಮಸ್ತೆ ನಮಸ್ತೆ ಎಂಚಲ್ಲಾರೆ ಹಾ ಸೌಖ್ಯನ ಹಾಕಿರ್ಲಿ ಸರ್ ತಂಡದ ಬಗ್ಗೆ ದಾದ ಬನ್ಪಾರ ತಂಡದ ಬಗ್ಗೆ ಪಂಡ ಎಲ್ಲ ಮಗತ್ತು ಸಾಧಾರಣ ಒಂಜಿ ವರ್ಷ ದಿಂಚಿ ಸರಿ ಬ್ಲಡ್ ಪ್ರಾಬ್ಲಮ್ ಅದು ಸರಿ ಜನ ಅಂಚೆ ಅಂಕ್ಲು ಮರ್ದು ಮಂತೊಂದಿತ್ತ ಸರ್ ಅಂಚೆನ್ನ ಕೊಂಚ ಫ್ರೆಂಡ್ ಮುಖಾಂತರ ಮಹೇಶನ್ನ ತುಂಬದ ಫ್ರೆಂಡ್ ಓಕೆ ಅಂದ ಅವಕನ್ನ ಪ್ರದೀಪ್ ಅಂದು ಕೊಂಚಡಿದಾರು ಪಾತೆರ್ದು ಮಹೇಶನ್ನಡ ಎಲ್ಲ ಬಾಲೆಗೆ ಮಸ್ತ್ ಉಪಕಾರ ಮಂತೇನೆ ಸರ್ ಖಂಡಿತ ಖಂಡಿತ ಸರ್ ಅವ್ರನ್ನ ಈ ಸೇವೆ ಬಂದ ಐನ ಮರಪೇರ ಜೀವ ಇಪ್ಪುನಡ ಮರಪೇರ ಸಾಧಿಸಿ ಅಂತ ವಿಷಯವು ಅಂದು ಸರ್ ಆರೆಗೆ ನಲ್ಲ ಆತು ಬೇರೆ ಇಂಚಿನ ಕಾರ್ಯ ಮನ್ಪೇರೆ ಶಕ್ತಿ ಕೊರಡು ಖಂಡಿತ ನಿಖಲ ಪೂರನಲ್ಲ ಪ್ರಾರ್ಥನೆ ಇತ್ತಿನ ಆ ಶಕ್ತಿ ತನ್ನತ್ತಿಗೆ ಬರ್ಪುಂಡು ಸರ್ ಬೊಕ್ಕ ಎಂಕಲ್ನ ಅವ್ರನ್ನ ಟೀಮುಡು ಬೇಲೆ ಮಂತದ ಮುರಾಣಿಗೆ ಹೋದು ಓಕೆ ಬೊಕ್ಕ ನನ್ನ ನೆಕ್ಸ್ಟ್ ಎಂಕ್ಲು ಕತ್ತಿರುಗಳ ಪೋಯರುಲ್ಲ ಅವ್ರನ್ನೊಟ್ಟಿಗೆ ಖಂಡಿತ ಖಂಡಿತ ಎಂಕಲ್ನ ಹೆಲ್ಪ್ ಲೈನ್ ಸೇವೆ ತಂದೋಡು ಎಂಕ್ಲೆಗೆ ಸೇವೆ ಮಂತಾರೆ ಭಾಗ್ಯ ಪಡೋಡು ಸರ್ ಅಂದು ಸರ್ ಅಂದು ಅಂದು ಒಂಚ ಆರು ನಮಕೊಂಜಿ ಮಾರ್ಗದರ್ಶನ ಕೊರ್ದು ನನ್ನ ಎಂಕ್ಲ ಲೆಕ್ಕನ ಏರು ಅಸಕ್ತರು ಉಳ್ಳಾರ ಅಕ್ಲೆಗ್ಲ ನಮ್ಮ ದುಂಬು ಹೆಲ್ಪ್ ಆವಡೊಂದು ಮನಸ್ಸು ಮತ್ತು ನಮ್ಮ ಮಕ್ಕಳೊಟ್ಟಿಗೆ ಉಳ್ಳ ಸರ್ ಓಕೆ ಸೊ ಧನ್ಯವಾದ ಸರ್ ಕರೆ ಮಂತ್ರಿ ಈರ್ನ ಪ್ರೀತಿ ಇಂಚೆನೆ ಪಾಡು ಹೌದು ಸರ್ ಮಹೇಶಣ್ಣ ಧನ್ಯವಾದ ಮಹೇಶಣ್ಣ ಸರ್ ಗೀತೆ ಸರ್ ಓಕೆ ಓಕೆ ಸಹಾಯ ನೀರು ಪಡೆ ಒಂದಿರುತ್ತದೆ ಆ ಸಹಾಯದ ಬೆಲೆದಾದ ಉಂಡು ಅಕ್ಲಿಗೆ ಅವು ಗೊತ್ತಿಪ್ಪುಂಡು ದಯಪನಾಗ ಆ ಬಂಗಡಿಪ್ಪುನಕಲ್ ನಿರೀಕ್ಷೆ ಮನ್ಪುನೆ ಆತು ಓಲೊಂಜಿ ಎಲ್ಲಿಯ ಸಹಾಯ ತಿಕ್ಕೊಂಡು ಖಂಡಿತವಾದ್ಲ ಆ ಸಹಾಯ ಪಡೆಯುನ್ನಕ್ಲಿಗೆ ಇನ್ನ ಮೌಲ್ಯದ ಅರಿವು ಪನಪುನಪುಣು ಪಂಡ ಅವು ಅರ್ಥ ಆದಿಪ್ಪುಂಡು ಆ ಸಹಾಯ ಏತು ಶಕ್ತಿ ಕೊರ್ಪುಣ ಆ ಸಂದರ್ಭಗೆ ಶಕ್ತಿ ಕೊರ್ಪುಣಂದು ಖಂಡಿತ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ಮೊಕಲ್ನ ಕಾರ್ಯಕ್ರಮದ ಬಗೆಟ್ ಅಂಚನೆ ಮೊಕಲ್ ಮನ್ಪುನ ಸಹಾಯ ಇರ್ತದ ಬಗೆಟ್ ಒಂದು ಜಾತ್ ಪಾತ್ರಕತೆ ದುಂಬುಕೊನಕ ಐಕ ದುಂಬು ಒಂಜಿಲ್ಯ ವಿರಾಮ
ವಿರಾಮದ ಬೊಕ್ಕ ಕುಡೋರ ಸ್ಪಂದನ ಹೀರೋಸ್ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮ ಪಾತ್ರಕತೆ ಮಂತಂತ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ಮೊಕ್ಕಲ ಕಾರ್ಯಕ್ರಮದ ಬಗ್ಗೆ ಆಯೋಜನದ ಬಗ್ಗೆ ವಾರಿತ ಸಹಾಯ ಆತ ಒಂಜಿ ತಂಡ ಐಟ್ ಮಸ್ತ್ ಬೆನ್ನಿರು ಪಂಡ ಸಮಾಜ ಸೇವೆ ಮನ್ಪಡ ಒಂಜಿ ಆತ ಜನತ ಅಂತ ಸೊ ಒಂದಿತ್ತ ನಡುಟಿ ಯಾನು ನಿಶಾಂಡಕ್ಕೆ ನೋಡು ಒಂಜಿ ಯುವಕೆ ಆದೀತದೆ ಇರ್ನಂಚಿನ ಅವೇತೋ ಜನ ಉಳ್ಳೇರು ಇನ್ನಿತ್ತ ಯುವ ಜನತೆ ಅಜ ತತ್ತೊಂದುಂಡಾ ಪನ್ಪುನಂಚಿನ ಮಲ್ಲ ಪ್ರಶ್ನೆನೋ ಪೂರಲ ಒಂಜಿ ಎದುರುಡು ಉಂಡು ನಿಗಲಂಚಿನ ಜವನೇರು ಪೂರ ಈ ರೀತಿದ ಪ್ರಯತ್ನೋಡು ಒಟ್ಟಾತರ ಪನ್ನಗ ಒಂಜಿ ಬಾರಿ ಖುಷಿತ ವಿಚಾರ ಸ್ವಾಗತ ಮನ್ಪುನಂಚಿನ ವಿಚಾರ ಎದುರು ತೂಂದಿಪ್ಪನಂಚಿನ ವಿಚಾರ ಅಂಚಾದ ಎಕ್ಸ್ಪೀರಿಯನ್ಸ್ ಪನೋಡು ಇರು ಎಂಚ ಆವೊಂದುಂಡು ಈ ಒಂಜಿ ಬೇಲೇನು ಪೂರ ಮಲ್ತೊಂದು ಪೋಯರಿಗೆ ಭಾರಿ ಖುಷಿ ಆಪುಂಡು ಮತ್ತೆ ನಮ್ಮ ಸಮಾಜ ಒಂಜಿ ಸಮಾಜ ಹೊಡೆದಿತ್ತಿನ ಇನ್ನು ಸಮಾಜ ಕೊರೊಂದಿಲ್ಲ ಕೆರೆ ನೀರನ್ನು ಕೆರೆಗೆ ಚೆಲ್ಲಿ ಬಂದ ಅಂಚನೆ ಇಂಕ್ಲೆಗಿತ್ತ ಎಕ್ಸ್ಪೀರಿಯನ್ಸ್ ಆತಿನ ಪಂಡ ಯಾಂಕ್ಲು ಬಾಕ್ಸ್ ಪತಂ ಪೋನಾಗ ಮತ್ತೆ ಬರ್ಪುನಕ್ಲು ಕಾಸು ಪಾಡುವರು ಅಕಲ್ಲೊಂಜಿ ಸೇವೆ ಕೊರ್ಪೇರು ಆಂಡ ಒಂಜಿ ಅಂಗವೈಕಲ್ಯ ಇತ್ತದು ಒಂಜಿ ಅವಲೆ ಬರೀಟ್ ಒಂಜಿ ಬೇಡೊಂದಿತ್ತಿನ ಒಂಜಿ ಜನ ಇರ್ತಾರೆ ಆರು ಲೆತ್ತದು ಡಬ್ಬಿ ಕಾಸು ಪಾಡು ನಾವಡು ಅಂಚೆನೆ ತನ್ನ ಬಂಜಿದ ಪಡಿಕೋಸ್ಕರ ಬೆನ್ಪುನ ಎಲ್ಲೆಲ್ಲ ಜೋಕ್ಲಿತ್ತ ಅಕ್ಕುಲ್ಲು ಬತ್ತದ ತನ್ನ ಕೈಟಿತ್ತಿನ ಪುಂಡಿ ಬಾಣವನು ಆ ಡಬ್ಬಿ ಬಾಳು ಬೇತ ಕಡೆ ನತ್ತದು ಬತ್ತದ ಐಕ್ ಪಾರ್ದಿನಲ್ಲ ಅಂಚನೆ ಆಕ್ಲಿನ ತೂನಾಗ ಖುಷಿ ಆಪುಂಡ ಆ ಜೋಕ್ಲಿನ ತೂನಾಗ ಅಂಚನೆ ಗೊತ್ತಂದೆ ಒಂದೇ ತಲೆಕ್ಕನೆ ಇತ್ತೆ ಒಂಜಿ ಆರೋಗ್ಯಕ್ಕೆ ಬೋಡಾಪನ ವ್ಯವಸ್ಥೆ ಚಿಕಿತ್ಸೆಗೋಸ್ಕರ ಪನವು ಕಲೆಕ್ಟ್ ಮಾಡ್ಕೊಂಡು ಕುಡೊಂಜಿ ತಂಡದಕ್ಲು ಬತ್ತದ ಕಾಸು ಪಾರ್ದು ಕೂತಿನಕ್ಲು ಇಂಚ ಪಂಡ ಪೂರೇನ ಮನಸ್ಸೆಡ್ಡೆ ಪಂಡ ಸಾದಿ ತತ್ತೊಂದಿಜ್ಜೇರು ಆಂಡ ಸಾದಿ ತಪ್ಪನಂಚಿನ ಕೆಲವೊಂಜಿ ವಿಚಾರಗಳು ಹಿಡಿದು ದೂರ ಒರಿಂದ ನಮ್ಮ ಯುವಜನತೆ ನಮ್ಮ ರಾಷ್ಟ್ರ ಕಟ್ಟು ನಡೆಗೆ ಬಹಳ ಒಂಜಿ ಪ್ರಾಮುಖ್ಯತೆ ಬರ್ಪುನೊಂದು ಆಸೆ. ಖಂಡಿತ ಸೊ ಈ ಪಾತ್ರ ಒಂದು ಜಾತ ಜನಕ್ಕೆ ಸ್ಫೂರ್ತಿ ಆವು ಇರ್ನಂಚಿನೇ ಮನಸ್ಸು ಇರ್ನಂಚ ಏರು ಪೂರ ಆ ಸೇವೆಡ್ ನಿಖಲ್ನ ತಂಡಾಡ ಅತನ ಬೆತ್ತ ಬೆತ್ತ ತಂಡಾಡು ಬೆನ್ನಿ ಬನ್ನದೊಳ್ಳೆರು ಆ ಮಾತ ಜವನೇರಿನ ತೂದು ಕಲ್ಪಡು ಬಾಕಿದ ಜವನ ಅನ್ನಕ್ಲು ಮಾತ ಸಮಯ ತಿಕ್ಕೊಂಡು ಜೀವನಡು ಆ ಸಮಯನ ವಾರೀತಿ ಸದ್ಬಳಕೆ ಮನ್ಪು ಆ ಸಮಯದ ನಮಕ್ ದಾದ ತಿಕ್ಕೊಂಡು ಅಂಚನೆ ಸಮಾಜಕ್ಕೆ ದಾದ ತಿಕ್ಕೊಂಡು ಪನ್ಪುಂಡು ಒಂದು ಜಾತ ಪ್ರಶ್ನೆ ಮಂತು ತೂನಾಗ ನಮ್ಮ ಕೈಗೆ ಸರಿಯಾದ ಉತ್ತರ ತಿಕ್ಕೊಂಡು ದುಂಬುದ ನಿರ್ಧಾರದ ತೊಂದ್ರೆಲ್ಲ ಆಪುಂಡು ಅಂಚನೆ ಎಸ್ ಬನ್ನಿ ಬನ್ನಿ ಯಾನಿತ್ತು ಒಂಜಿ ಶಾಲೆಡ್ ಶಿಕ್ಷಕ ಅದುಲ್ಲ ಓಕೆ ಜೋಕ್ಲೆಗ್ಲ ಪನ್ಪುನಿ ಓಕೆ ನಿಖಲ್ನ ಕೈ ಟಾಪ್ನತಿ ಏರಿಯಾಗಳ ಒಂಜಿ ಸಹಾಯ ಮಲ್ಪು ಓಕೆ ನನ್ನ ದುಂಬಗವು ನಿಕ್ಲೆಗೆ ಎಡ್ಡೆ ಆಪನ್ ಪಂಡ ಇತ್ತೆ ಎಂಕ್ಲಿ ಒಂಜಿ ಏರಿಯಾಗಳ ಒಂಜಿ ನಮ್ಮ ಕೈ ಟಾಪ್ನತ್ ಕೊರ್ನಾಗ ನಮ್ಮ ಕೊಂಜಿ ಬಂಗ ಬನ್ನಾಗ ದೇವರಿಗೆ ಓಲಾಂಡಲ ಕೈ ಖಂಡಿತ ಆಯ್ತಾ ಅನುಭವ ಪೂರ ಆತಿನ ಒಂಜಿ ಇರಡಕ್ಕೆ ನೋಡಿ ಇರೊಂಜಿ ಕಲಾವಿದ ಆದಿತ್ತದು ಈ ತಂಡಡ್ ಬೆನುಂದುಲ್ಲರು ಸೊ ಕಲೆ ತೊಟ್ಟಿಗೆ ಸಮಾಜ ಸೇವೆಲ್ಲ ಅವನೊಂದು ಒಂದು ಏತು ಖುಷಿ ಕೊಡ್ತೀವಿ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ಮತ್ತೆ ಅಂತ ಒಂಜಿ ಆಶೀರ್ವಾದ ಬೊಕ್ಕ ಅಕಲ ಪ್ರೀತಿ ಮೋಕೆ ಒಂದು ಪೂರ ತಿಕ್ಕೊಡಂಡ ಬೊಕ್ಕ ಯಾನ್ ಈ ವೇದಿಕೆ ಒಂಜಿ ಕುಲ್ಲೋಡಂಡಲ ಮಯಸನ್ನೆ ಬೊಕ್ಕ ಹೆಲ್ಪ್ಲೈನ್ ಸೇವಾ ತಂಡ ಬೊಕ್ಕ ಫ್ರೆಂಡ್ಸ್ ನಕ್ಲು ಧನ್ವನ್ನ ನಕ್ಲು ಅಂಚನೆ ಇತ್ತೆ ಒಂಜಿ ವೇಷ ಮಲ್ತದ ಅವೇನು ಒಂಜಿ ಕಡೆಗೆ ಕೊನೊಡುಂದಾಂಡ ಅವು ಬಂಗ ಕೊನ ಮಲ್ಲೊಪ್ಪುಂಡು ಅವೇನು ಕೊನೆಯರ ಒಂಜಿ ನನ್ನ ಫ್ರೆಂಡ್ ಪೂರ್ಣ ಪ್ರಕಾಶ್ ಒಂದು ಅರ್ನಾಲ್ ಒಂಜಿ ಹೆಲ್ಪ್ ಇತ್ತು. ಖಂಡಿತ ಎಸ್ ಧನು ಅಂಚನೆ ಕಾರ್ಯಕ್ರಮ ಆಯೋಜನೆ ಅಂಚನೆ ಇಲ್ಲಿ ಕಟ್ಟುನ ಬೇಲೆ ಆದಿಪ್ಪು ಅಥವಾ ಒಂಜಿ ಸೇವೆ ಓಡೆ ಬೋಡು ಅಲ್ಪ ನಿಜವಾದ ಅಗತ್ಯ ಉಂಡ ಇನ್ನು ಪೂರ ತೂವನಾರು ಸರ್ ಒಟ್ಟಾರೆ ಅದು ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂದುಂಡು ಇರ್ನ ನಿಖಲ್ ಮೂಜ್ ಜನ ಅತ್ತಂದೆ ಇಡೀ ತಂಡದ ಅವೇತೋ ಜನ ಒಂಜಿ ನಮ್ಮ ದಾದಾನ ಮಲ್ಪೊಡು ನಮ್ಮ ಹೆಲ್ಪ್ ಮನ್ಪೊಡು ಈ ಮನಸ್ಸು ಪೂರ ಒಟ್ಟು ಸೇರಿದ ಬೇಲೆ ಮಂತುಂಡ ಸರ್ ಇನ್ನೊಂದು ಎಕ್ಸ್ಪೀರಿಯನ್ಸ್ ಪನೋಡ ದಾದ ಪನ್ಪರ್ ನಮ್ಮ ಒಂಜಿ ಎಡ್ಡೆ ಬೇಲೆಗೆ ಜಪ್ಪುನಾಗ ನಮ್ಮೊಟ್ಟಿಗೂ ಮಾತೆಲ್ಲ ಬರ್ಪೇರು ಒಂಜಿ ಹೆಲ್ಪ್ಲೈನ್ ತಂಡ ಉದಾಹರಣೆ ಎಂಚ ಬಂದಾಗ ಒಂಜಿ ಬಾಲ್ಯದ ಕೇಸ್ ಬರ್ಪನಿಗ್ಲಿಗೆ ಆಗ ಕೇಸ್ ಡಾಕ್ಯುಮೆಂಟ್ ಬರೆದುಪ್ಪೇರು 10 ಲಕ್ಷ ಬೋರ್ಡ್ ಬರೆದುಪ್ಪೇರು ಎಂಕುಲು ಫಸ್ಟ್ ದಾದ 10 ಲಕ್ಷ ಇಂಚ ಆವ ನಮ್ಮಂಜಿ ಯೋಚನೆ ಅನ್ಕೊಂಡಾಗ ಎಂಕುಲು ಹೊರಳು ಎಂಕುಲ ಬೋಡಿ ಹೋಗ್ತಾನೆ ಬೊಡ್ಚಿ 10 ಲಕ್ಷ ಎಂಚ ಮನ್ಪು ನಮ್ಮ ಸಾಧ್ಯ ಇಜ್ಜಿ ಪಕ್ಕಡೆ ಐಕ್ ಮೈಸೂರು ಅನ್ಪೇರು ಇಜ್ಜಿ ಮಲ್ಪುಗ ನಮ್ಮ ಟೀಮ್ದಾಗ ಮಲ್ಪುಗ ಅಂತ ಅನ್ಪೇರು ಎಂಕ್ಲಿಗೆ ಒಂಜಿ ಶುರು ಮಲ್ತಿ ಪೆಟ್ಟಿಗೆ ಫಸ್ಟ್ದ ರಡ್ಡು ದಿನೊಟ್ಟು ಎಂಗ್ಲಿಗೆ ಒಂಜಿ 1.5 ಲಕ್ಷ ಹೊರನೆ ಕೂಡು ಬಲ್ತು ಗೋಡು ಎಂಗ್ಲಿಗೆ ಗೊತ್ತಾಪುಜಿ ಅಲ್ಪ ನಂಗೆ ಅದನ್ನ ಒಂಜಿ ಆಪುಂಡು ಒಂದು ಎಂಚೆ ಬರ್ತದೆ ಅಪಂಡ ನಮ್ಮ ಒಂಜಿ ದುಂಬು ಪೋನಾಗ ನಮ್ಮೊಟ್ಟಿಗೂ ಮಾತೆಲ್ಲ ಬರ್ಪೇರು ಒಂಜಿ ಎಡ್ಡೆ ಬೇಲೆ ಮಾತೆಲ್ಲ ಬರ್ಪೇರು ಅದಕ್ಕೆ ಬೇತೆ ಉದಾಹರಣೆ ಉಂಟು ಮಾತ ಒಂದು ಅಕಲನೆ ಫ್ಯಾಮಿಲಿ ಕಾಸು ಪಾಡೋನು ಪಂಡ ಎಂಚೆ ಉಂಟು ಪಂಡಾಗಿರ್ತದೆ ಸಮಾಜದ ಸ್ಥಿತಿ ಈ ಬಾಲೆಗೆ ಏನು ಪಾಡೋಣ 100 ರೂಪಾಯಿ ಪಾಡೋಡು 100 ರೂಪಾಯಿ ದಾದ ಅನ್ಕೊಂಡು ಪಕ್ಕಡೆ ದುಂಬಾರೆ ಆಪುಜಿ ಎಂದು ಪೇರು ನಮ್ಮ ಒಂಜಿ ಯೋಜನೆ ಮಲ್ಪನಾಗ ಅಂಚಿನ 100 ರೂಪಾಯಿ ಎಷ್ಟೋ ಜನ ಪಾಡ್ವೇರು ಆ ಕಾಸದ್ದು ಆ ಹೆಲ್ಪ್ ಅವನುಂಟು ಅಂಚದೊಂಜಿ ಹೆಲ್ಪ್ಲೈನ್ ಟೀಮ್ ಉಂಟು 300 ಜನ ಉಳ್ಳೇರು ಆ 300 ಜನನೇ ಸಾಧಾರಣ ಪಾಡ್ನ ಕಾಸು ನಗಲಿಗೆ ಸಾಧಾರಣ ಒಂಜಿ ಯೋಜನೆ ಒನ್ಪರೆ ಅವನುಂಟು ಮಾತೆ ಒಂಜಿ ಮನಸ್ಥಿತಿ ಬೊಕ್ಕ ಒಂಜಿ ಅಕಲ ಯೋಚನೆ ಪೂರ ಒಂಜಿ ಸಮಾನ ಒಂಜಿ ಮನಸ್ಥಿತಿ ಬನ್ನೊಲಿ ಅಂಚ ದುಪ್ಪುನಾಗ ಒಂಜಿ ಟೀಮ್ ದುಂಪೊರ್ಲೆ ಎಡ್ಡೆ ಒಂದು ನೆಕ್ಲಿಗೆ
ಈ ಟೀಮ್ ನನಲಂತೆ ಬಿಲ್ಡ್ ಒಂಜಿ ಗಟ್ಟಿ ಮನ್ಪೊಡು ಅನ್ಪುನ ಒಂಜಿ ಯೋಚನೆ ಉಂಡು. ಸಸಿ ನಡ್ದಾತುಂಡು ಎಲ್ಲಿ ಗಿಡ ಆದುಂಡು ನನ್ನ ಎಂಚ ಎಂಕುಲು ದುಂಬು ಕೊಣಪ್ಪ ಜನ ಎಂಕಲ ಸೇವಾ ಮಾಣಿಕೆರೆ ಎಂಚ ಎಂಕಲೆಗೆ ಸಪೋರ್ಟ್ ಅದು ಸರ್ ಸವಾಲು ಒಂದು ಆಪುಜ ಪಂಡ ಬಂಗ ಮಸ್ತ್ ಬಂಗ ಬರೊಂದುಲ್ಲ ದಾಂಡ ಪ್ರತಿಯೊರೆಗ್ಲ ಅಕ್ಲಂಕಲ ಜೀವನದ ಜವಾಬ್ದಾರಿ ಪುಂಡು ಐನ ನಡುಟು ಒಂಜಿ ಕಷ್ಟನ ಪುಗೆಲ್ಡು ಒಂದು ಪೋಂದುಲ್ಲ ಅಂದ ಆಪುನ ನಿಕ್ಲೆಗೆ ಎಂಚ ಅಂಚ ಆಪುಜಿ ಪಂಡ ಎಂಕ್ಲೆ ಒಂಜಿ ಒಂದು ಬೇಲೆ ಎಂಕ್ಲೆದ ಅದನ್ನ ಒಂಜಿ ಎಂಚ ಪನಲೇನು ತೃಪ್ತಿ ಉಂಡು. ಆ ತೃಪ್ತಿ ಇತ್ತಿನೋಸ್ಕರ ಎಂಕುಲು ದಾದ ಏನು ದುಪ್ಪನ ಅವಿಡಿದ್ರೆ ಎಂಕುಲು ಎದುರು ಪೋದು ರೀಚ್ ಆದುಪ್ಪುವ ಎಂಕುಲು ಈತ ರೀಚ್ ಅಂಡ ಯಾವ ಈಚ್ ಅನ್ನಗ ಅವು ಒಂಜಿ ಖುಷಿ ಬೇತೆ ಉಂಡು ರೀಚ್ ಮಲ್ತ ಎಂಕುಲು ಬಂದು ಪಂಡ ಎಂಕುಲು ಈತಕ್ಕೆ ಮಲ್ಪಾರಲ್ಲ ಎಂಗಲ ಸೇವಾ ಮಾಣಿಕ್ಯರು ಪೂರ ಕಾರಣ ಅಕುಲು ಮಾತ ಬೆನ್ಪೇರು ಎಂಕುಲು ತೆಮಲು ಕುಲ್ದ ಮಾತ್ರ ಎಂಗಲ ಪಿರೋಡ್ ಅಕುಲು ಇತ್ತಿನ ಅಕುಲು ಬಕ ಎಂಗಲೆಗ್ ಮಸ್ತ್ ಜನ ಗೈಡ್ಲೈನ್ಸ್ ಪನ್ಪೇರು ಬೇತೆ ಬೇತೆ ಸೇವಾ ಸಂಸ್ಥೆಗಳು ನಮ್ಮಟ್ಟು ಕೊಲ್ಲೇರು ಅಕಲ್ನ ಪೂರ ಆಶೀರ್ವಾದದ್ದು ನಮ್ಮ ಹೆಲ್ಪ್ ಲೈನ್ ತಂಡ ದುಂಪು ಒಂದುಂಡು ಅಂಚೆನೆ ನನ್ನಲ್ಲೊಂಜಿ ಸಸ್ಯದ ಹೆಮ್ಮಾರ ಅವರೇ ಮಸ್ತ್ ಪ್ರಯತ್ನ ಉಂಟು ಎಂಕುಲ್ಲ ಮಾತೇರಲ್ಲ ಸಪೋರ್ಟ್ ಎಂಕುಲು ಇಂಚ ಕೇನೊಂದುಲ್ಲ. ಖಂಡಿತ ಖಂಡಿತ ಮಹೇಶನ ಈ ರತ್ತ ಅಂದೆ ಸೇವಾ ಮಾಣಿಕ್ಯ ನಕ್ಲು ಪೂರೆಲ್ಲ ಇರ್ನೊಟ್ಟು ಗೊಂತುದೇರು. ಸೊ ಇವು ಒಂಜಿ ಸಾಮಾಜಿಕ ಕ್ಷೇತ್ರಡ್ ಸಮಾಜ ಸೇವೆಡ್ ಯಶಸ್ಸು ಪನ್ಪುನ ನಮ್ಮ ಹೆಲ್ಪ್ ಲೈನ್ ಸೇವಾ ತಂಡದೊಟ್ಟಿಗೂ ಆ ಪುದರ್ದೊಟ್ಟಿಗೂ ಆ ಒಂಜಿ ಸಕ್ಸಸ್ ಪನ್ಪುನ ಉಂಡು ಸರ್. ಸೊ ಏರೇ ನೆನಪು ಅನ್ಪುವಾರು ಈ ಬಗೆಟ್ ದಾದ ಪನ್ಪಾರ ಈ ಸಕ್ಸಸ್ ಬಗ್ಗೆ ಪಂಡ ಎಂಕುಲು ಇತ್ತೆ ಕೊರೋನಾ ಟೈಮ್ ಎಂಕ್ಲೆಗ್ ಏರೆಗ್ಲ ಕೆಲಸ ಆ ಟೈಮ್ ಎಂಕುಲು ಯಾನೈತೆ ಇಲ್ಲಾಡ್ಪುನಾಗ ಸ್ವಲ್ಪ ಗಾಯತ್ರಿ ಮೇಡಮ್ ಆರು ಒಂಜಿ ಕಿಟ್ ಕೊರೊಂದಿತ್ತೇರು ಅಪ್ಪ ಎಂಕುಲು ಕಿಟ್ ಪೂರ ಕೊಂಡು ಇಲ್ಲ ಕೊರತು ಕೆಲವು ಒಣಸ್ ಪೂರ ಎಂಕುಲು ಕೊರಂತ ಇಲ್ಲ. ಆ ಟೈಮ್ ಎಂಕ್ ಪಿದಾಯ್ದ ಕಾಲ್ ಬರ್ಪು ಪಿದಾಯ್ ಪಂಡ ಒಂಚಿ ಬೀಸ್ ರೋಡ್ ಅಂಚಿ ಕುಂಪಾಲಪುರ ಅಪ್ಪಾಗ ಎಂಕ್ ದಾದ ಮಲ್ಪುಂಡ ಆಪುಜಿ ಅಲ್ಪ ಎಂಕ್ ಗೊತ್ತಿತ್ತಿನಕಲ ಪ್ರವೀಣ್ ಕುಂಪಾಲ ಆರೇ ಕಾಲ್ ಮಾಡ್ಪ ಆರು ಒಂಜಿ ಗಂಟೆ ಪೋದು ಅಕ್ಲೆ ಕೊರ್ತಿನಲ್ಲ ಉಂಡು ನೆಟ್ಟೆ ನಟರಾಜ್ ಪಚ್ಚನಾಡಿ ಆರು ಸರತ್ ಪದವಿನ ಅಂಗಡಿ ಅಕುಲು ಪೂರ ಬೊಕ್ಕ ಸಂದೇಶ್ ಒಂದು ನಂದಾಪುರದ ಆರು ಬೊಕ್ಕ ಅಜಿತ್ ಕಾವೂರು ಉಂಟು ಆರು ಲಂಚನೆ ಆರೆಗ್ ಹೆಂಗೆ ಕಾಲ್ ಮಲ್ತಿನ ಅರ್ಧ ಗಂಟೆ ಪೋದ ಇಲ್ಲ ಪೋದಾರು ಹರಿಪುರ ಸಾಮಾನು ಕೊಡ್ತೀವಿ ಅಂಚ ಅಕ್ಲೆಂಪುರ ಎಂಕ್ಲೆ ನೆನೆ ಮಲ್ಪೋಡು ಈ ಪೋದು ಬೊಕ್ಕ ಪುನೀತ್ ಹತ್ತವರು ಆರ್ಲ ಯಾರು ಎಂಕ್ಲೆ ಪಂಡ ಡೆಡ್ ಬಾಡಿ ಅಪ್ಪ ಮುಟ್ಟೊಂತಿದ್ದೇರಿ ಇರ್ಲ ಆ ಟೈಮ್ ಬಡಿ ಯಾನು ಅರೆಗ್ ಕಾಲ್ ಮಲ್ಪನಾಗ ಆರು ಆ್ಯಂಬುಲೆನ್ಸ್ ಹಾಕಲ ಒಂದು ಡೆಡ್ ಬಾಡಿ ಇಲ್ಲ ಮುಟ್ಟಾದಿನೆಲ್ಲ ಉಂಟು ಅಕ್ಲೆಂಪುರ ನೆನೆ ಮಲ್ಪೋಡ ಈ ಪೋರ್ತು ಖಂಡಿತ ಖಂಡಿತ ಬಕಂದು ಈ ಟೀಮ್ಗೆ ಸಪೋರ್ಟ್ ಆದಪ್ಪನು ನಮ್ಮ ರವಿ ಕಟಪಾಡ್ಯನ್ನೇ ಆರು ಇಂಗ್ಲಿ ಮಸ್ತ್ ಸಪೋರ್ಟ್ ಆದುಲ್ಲೆ ಪಕ್ಕ ಅರ್ಜುನ್ ಬಂಡಕ ನಮ್ಮ ಎಂದೇತ ಹೆಲ್ಪ್ ಲೈನ್ ಎಂದೇತ ನಮ್ಮ ಕುಡ್ಲದ ಆರು ಟ್ರಸ್ಟ್ ನೆಟ್ಟುಲ್ಲೇರು ಆರು ಇಂಗ್ಲಿ ಮಸ್ತ್ ಪಂಡ ಆರು ಇಂಚ ಮಲ್ಪೊಲಿ ಇಂಗ್ಲಿ ಫೋನ್ ಮಲ್ತು ಪನ್ಪೇರು ಅದನ್ನೇ ಅಂಚ ಅಕುಲ್ ಪೂರ ಸಪೋರ್ಟ್ ಉಲ್ಲೇರು. ಖಂಡಿತ ಸರ್ ಊರೆನ್ನೆಲ್ಲ ಸಪೋರ್ಟ್ ಅತನ ಸಹಕಾರ ಪನ್ಪ ನಮ್ಮ ಪೂರ ಇತ್ತನ ಒಂಜಿ ತಂಡ ಯಶಸ್ಸದ ಸಾಧಿದಂಚಿ ಪೋಯರೆ ಸಾಧ್ಯತೆ ಉಂಡು ಪನ್ಪನಕಿನಿ ಈ ತಂಡ ಸಾಕ್ಷಿ ಆದಿ ಎದುರುಂತದುಂಡು. ಸೊ ನನ್ನ ದುಂಬುದ ನಿಖಲ ಕನ ಪೂರ ಇಂಚೆನೆ ನಿಜ ಆ ಒಂದು ಪಾಡು ಪನ್ಪನಂಚಿನ ಪಾತೆರನ ಪನೊಂದು. ಸೊ ಈ ಒಂಜಿ ವೇದಿಕೆ ಬರ್ತದೆ ಒಂಜಿ ಆತು ನಿಖಲ್ನ ಇಡೀ ಆತು 300-400 ಜನ ಸೇವಾ ಮಾಣಿಕ್ಯರೇ ಇರೋಲೇರು. ಸೊ ಅಕ್ಲೇನ ಪ್ರತಿನಿಧಿ ಆದ ನಿಖಲ 3 ಜನ ಬೈದಾರೆ ಈ ಸಂದರ್ಭಡ್ ನಿಖಲ್ನೊಟ್ಟಿಗೂ ಸೇವೆ ಮಲ್ತೇನೆ ಅಂಚಿನ ಆ 300-400 ಸೇವಾ ಮಾಣಿಕ್ಯರೇನು ಪೂರೇರಲ್ಲ ಅಂಚಿನ ಒಂಜಿ 10 ಜನ ದಾನಿ ನಕ್ಲು ಬೆಂಗಳೂರು ಅತನ ದೂರದ ಬೊಂಬಾಯಿ ಅತನ ಪಿದೇ ದೇಶಡ್ ಬೇಲೆ ಮಂತೊಂದಿಪ್ಪೇರು. ಸೊ ಅಕ್ಲೇನು ಪೂರೆಲ್ಲ ನಿಖಲ್ ಪ್ರತಿನಿಧಿಸೋದು ಮುಲ್ಪ ಒಲ್ಲಾರು ಇನಿ ಪಾತೆರನಗೆ ಅಕ್ಲು ಪೂರ ಪಾತೆರನಂಚಿನ ಅಕ್ಲನ ಎಕ್ಸ್ಪೀರಿಯನ್ಸ್ ನಿಖಲ್ನ ಪಾತೆರಡು ತೋಜಿದ ಬೈದನು ಬನ್ನೊಂದು. ಸೊ ನನ್ನ ದುಂಬಗ್ ನಿಖಲ್ನ ಕನ ಇಪ್ಪು ಸರ್ ಪೂರ ನಿಜ ಆವಡು ಪನ್ಪನ ಆಶಯ. ಸೊ ಅಕೇರಿಗದು ಧನ್ವಂಚನ್ ಇರೊಂಜಿ ಇಡೀ ತಂಡದ ಪರವಾದ ಪಾತೆರೊಂದಾಂಡ ದಾದ ಪನ್ಪರ್ ಜೀತು ಬೇಲೆ ಅನ್ಪರೆ ದೇವರ್ನೊಂಜಿ ಪ್ರೇರಣೆ ಬನ್ನೊಲಿ ದೈವ ದೇವರನ ಅನುಗ್ರಹ ಎಂಗಲ್ನ ಸೇವಾ ಮಾಣಿಕ್ಯರ್ನ ಒಂಜಿ ಮನಸ್ಥಿತಿ ಬೊಕ್ಕ ಇಚ್ಛಾಶಕ್ತಿ ಬೊಕ್ಕ ಒಂಜಿ ಯೋಚನೆ ಬೊಕ್ಕ ಮಾತೆರ್ನ ಒಂಜಿ ಯೋಚನೆ ಬೊಕ್ಕ ಒಂಜಿ ಒಗ್ಗಟ್ಟು ಒಂಜಿ ಬೇಲೆ ಮಲ್ಪುಗ ಬಣ್ಣಗ ಮಾತೆಲ್ಲ ಮಲ್ಪುಗಂದೆ ಮನ್ಪುಂಡು ಏರ್ಲ ಬುಡ್ಚಿಗೊಂಡು ನಿಜ್ಜಿ ಒಂಜಿ ಇಂಚೊಂಜಿ ಯೋಜನೆ ಉಂಡು ಮಲ್ಪುಗಣಕ್ಕೆ ಎನ್ನಗ ಎಂಗ್ಲೇ ಚೂರು ಕಾನ್ಫಿಡೆನ್ಸ್ ಉಪ್ಪುಜಿ ಅಕಲಿಗೆ ಎಂಗ್ಲೇ ಜಾಸ್ತಿ ಕಾನ್ಫಿಡೆನ್ಸ್ ಮಲ್ಪುಗ ಯಾನು ಯಾವಾಗ ಎಂಕುಲು ಪನ್ಪ ಚೂರು ಡಾಕ್ಟರ್ ಬನ್ನಿ ಕೇನೊಂದು ದಾದ ವಿಷಯ ಬರೋಣ ಏನೋ ಅಕುಲು ಓಯಲ್ಲ ಆ ಬೊಡ್ಚಿ ಪನ್ಪುನ ಇಜ್ಜಿ ಇಂಚೊಂಚಿ ಯೋಜನೆ ಬೈದು ರಿಕ್ವೆಸ್ಟ್ ಬೈದು ದಾದ ಮಲ್ಪುಗ ಅಂಜಿ ಆ ಒಂಜಿ ಕಾನ್ಫಿಡೆನ್ಸೇ ಒಂಜಿ ಎಂಗ್ಲೇ ನನಲ ಒಂಜಿ ಎಂಗ್ಲೇನ ಒಂಜಿ ದುಂಬುಕಣರ ಮಲ್ತುಂಡು ಅಂಚ ಬೊಕ್ಕ ಬೇತೆ ಬೇತೆ ಸೇವಾ ಸಂಸ್ಥೆ ಕಲ್ತ ಕೆ ಆರ್ ಶೆಟ್ಟಿ ಆಡು ಸವಿತಾ ಕಾಂಚನ ಆವಡು ರವಿ ಕಟ್ಪಾಡಿ ಆವಡು ಅರ್ಜುನ್ ಭಂಡಾರ್ಕರ್ ಆವಡು ಚಕ್ರೇಶನ್ನಿ ಪುಣ್ಯಭೂಮಿದಾರ ಆವಡು ರೋಷನ್ ಬೆಳ್ಮಾನ್ ಇಂಚ ಬೇತೆ ಬೇತೆ ಸಂಬಂಧ ಸಹಕಾರ ಆವಡು ಪ್ರಶಾಂತ್ ಪಂಜ ಶಿವ ಫೌಂಡೇಶನ್ ದಾರು ಒಂಜಿ ಯೋಜನೆ ಇಂಚ ಉಂಡು ಪನ್ನಗ ಎಂಗಲ ಸೈಡ್ ಆಪುಜಿ ಪನ್ನಲ
ಮಲ್ಲ ಯೋಜನೆ ಇತ್ತು ನಂಡ ಮಸ್ತ್ ಮಲ್ಲ ಪನವದ ಇತ್ತು ನಂಡ್ಲ ಒಂದು ಎಂಕುಲು ರಿಕ್ವೆಸ್ಟ್ ಕೊಡೊಂಜಿ ಕಡೆಗೆ ಪನ್ನಗ ಕೊಡೊಂಜಿ ತಿಂದಕುಲು ಅಕುಲ್ಲ ಮಲ್ದುಪ್ಪಿರ ಬೇಕು ಎಂಕುಲ್ ಮನ್ಪುವ ಎಂಕುಲ್ ಮನ್ಪುವ ನಿಕುಲ್ ಮಲ್ದಾಡಿ ಎಂಕುಲ್ ಮನ್ಪುವ ಅಂಚ ಓಕೆ ಓಕೆ ಮಾತಿರ ಸಾಕಡೊಂಜಿ ಟೀಮ್ ಡುಂಪು ಒಂದು ಖಂಡಿತ ಸರ್ ಇನ್ನಿತ ಸ್ಪಂದನ ಹೀರೋಸ್ದ ಕಾರ್ಯಕ್ರಮಕ್ಕೆ ಸೊ ಮೂಜಿ ಜನ ಬೈದರ್ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ತಂಡರ್ತು ನಿಖಲ್ನ ದಿನಚರಿ ಎಂಚೆ ಪೋಪುಂಡು ಅತನ ಸಮಾಜ ಸೇವೆದ ಕಾರ್ಯಕ್ರಮಲ ಎಂಚೆ ಆವೊಂದುಂಡು ಆ ರೀತಿಯಲ್ಲಿ ನಿಖಲ್ ಸಮಾಜಕ್ಕೆ ಸೇವೆ ಕೊರೊಂದಲ್ಲರು ಪೂರ ವಿಚಾರಲ ಬರ್ತದೆ ನಿಖಲ್ನ ತಂಡಗೆ ಒಂಜಾತು ಜನ ಸೇರುನೊಂದಿತ್ತನ ಖಂಡಿತ ನಿಖಲ್ನ ಸಾಮಾಜಿಕ ಜಾಲತಾಣದ ಮೂಲಕ ಸೇರುನಲ್ಲಿ ಫೇಸ್ಬುಕ್ ಮೂಲಕ ಸೇರುನಲ್ಲಿ ಪನೊಂದು ನಿಖಲಿಗೆ ಶುಭ ಹಾರೈಕೆಯನ್ನು ಮಂತೊಂದು ಮೂಜಿ ಜನ ಮಹೇಶ್ ಅಮೀನ್ ಧನು ಅಂಚನ್ ಅಂಚನೆ ನಿಶಾನ್ ಅಂಚನ್ ಮೂಜಿ ಜನಕ್ಲ ಅನಂತ ಧನ್ಯವಾದ ಸೋಲ್ಮೆನ್ ಸಂದಾವತ್ತೆ ಮಂತೊಂದುಲ್ಲೆ ಸೊ ಖಂಡಿತ ವೀಕ್ಷಕರೇ ತುಯರತ ಒಂಜಿ ಸಮಾಜ ಸೇವೆಡ್ ಹೆಲ್ಪ್ಲೈನ್ ಸೇವಾ ತಂಡ ಮಂಗಳೂರು ಆ ರೀತಿಯ ಪ್ರಯತ್ನ ಮಂತದನಂದು ಖಂಡಿತ ಈ ರೀತಿಯ ಪ್ರಯತ್ನರು ಸಮಾಜ ಸೇವೆದ ಆ ಒಂಜಿ ಕ್ಷೇತ್ರಡ್ ಬಡವರಾದೀಪ ಅಶಕ್ತರಾದೀಪ ಏರ್ ಬುರೋಲೇರು ಅಕ್ಲೆ ಪೂರ ಸಹಾಯ ಪನ್ಪುನೇನು ಕೊರ್ನ ಖಂಡಿತವಾದ್ಲ ಸಹಾಯ ದೆತೊನ್ನಕ್ಲು ಸಹಾಯ ಮಲ್ಪುನಂಚಿನ ಸಾಧ್ಯತೆ ಇಪ್ಪುಂಡು ಬೊಕ ಆ ರೀತಿಯ ಶಕ್ತಿ ಆ ಸಹಾಯನೇ ಅಕ್ಲೆ ಕೊರ್ಪುಣು ಪನ್ಪುನು ಅಂಚನೆ ಸಹಾಯ ಮನ್ಪುನಿಟ್ಟು ನಮಕ್ ಒಂಜಾತ ಆಶೀರ್ವಾದ ತಿಕ್ಕೊಂಡು ನಮ್ಮ ಮನಸ್ಸು ಒಂಜಾತ ನೆಮ್ಮದಿಲ್ಲ ತಿಕ್ಕೊಂಡು ಒಂದು ಪೂರ ನಿಖಲ್ನ ಜೀವನ ನಿಖಲಿಗೆ ತಿಕ್ಕಡು ಪನೊಂದು ಆ ರೀತಿಯ ಪ್ರಯತ್ನ ನಿಖಲ್ ಪೂರ ಮಲ್ಪಿಲಕ ಆವಡು ಪನೊಂದು ಒಂದು ವಾದಿತ್ತು ಏನಿತ ವಿಶೇಷ ಸುದ್ದಿ ಅಂಚನೆ ಮನೋರಂಜನೆಗಾದ ತೂವೊಂದಿಪ್ಲೆ ಸ್ಪಂದನ ಟಿವಿ.